ನಮ್ಮ ದೇಶ ಕಾಪುನಂಜಿನ ಯೋಧೇರಿನ ಒಂಜಿ ಪರಿಚಯ ಮನ್ಪುನಂಜಿನ ವಿಡಿಯೋ ದೊಟ್ಟಗೂ ಇನಿ ಕಿದೂರು ಪ್ರದೇಶ ಬರ್ತದಲ್ಲ ಕುಂಬ್ಳಕೈತರದ ಕಿದೂರದ ಪ್ರದೇಶ ಉಪ್ಪುನಂಜಿನ ನಮ್ಮಂಜಿ ನಿವೃತ್ತ ಯೋಧೇರು ಐನಂಚಿನ ಮಾಂಕು ಮೂಲ್ಯರ್ನ ಒಂಜಿ ಸಂದರ್ಶನ ನಂಜಿ ಪಾತ್ರ ಕಥೆನ ತೋಜ್ಪಾವನಂಜಿ ನಂಜಿ ಎಲ್ಲೇ ಪ್ರಯತ್ನ ನಿಕ್ಲದ ಬುದ್ಧಿ ಒಂದಲ್ಲ ದೇಶ ಸೇವೆ ಪಂಡ ನಿಜವಾದ ಒಂಜಿ ನಮ್ಮ ಯೂನಿಫಾರ್ಮ್ ಸಮವಸ್ತ್ರ ಪಾಡದ ಮಲ್ಪನಂಚಿನಂಜಿ ಮಲ್ಲ ಕರ್ತವ್ಯ ನಿಜವಾದ ನಮ್ಮ ಶರೀರದ ದೇಶದ ಒಂಜಿ ಯೂನಿಫಾರ್ಮ್ ಏನು ಪಂಡ ಸಮವಸ್ತ್ರ ಬತ್ತದಾನಾಗ ಬೊಕ ನಮಕ್ ನಮ್ಮ ಪರಿವಾರದವಾಡು ನಮ್ಮ ಇಲ್ಲದವಾಡು ನಮ್ಮ ಊರ್ದ ಒವೇ ನೆನಪು ಉಪ್ಪುಜಿ ನಮ್ಮ ಅವಳೇ ಆ ದೇಶಗೂ ಬೋಡ ನಮ್ಮ ಓಳು ಉಲ್ಲ ಗಡಿಟ್ಟು ಆ ಗಡಿಟ್ಟು ನಮ್ಮ ದೇಶನು ಇಂಚೆ ರಕ್ಷಣೆ ಮನ್ಕೊಳ್ಳಿ ನಮ್ಮ ಸಮಾಜದ ಜನಕುಲು ಪಂಡ ನಮ್ಮ ಅವಳಿತನಕ್ಕೆ ಪೂರ ನಮ್ಮ ಜನಕುಲಿ ದೇಶಡು ಮಾತೇರ್ಲ ನಮ್ಮ ಮಕ್ಳಿ ಭಾರತ ಅಪ್ಪನ ಜೋಕ್ಲಿ ಮಾತೇರ್ಲ ಸೊ ಅನ್ಪಾಗ ಸ್ವಾತಂತ್ರ್ಯ ದಿನ ಪಂಡ ನಮಕ್ ಪೂರ ಬಾರಿ ಖುಷಿ ಅದೇ ಪಂಡ ನಮ್ಮ ದೇಶ ಒಂಜಿ ಪರಕೇರ ಆಡಳಿತಿಗಡೆ ಇತ್ತದು ಅಯ್ಯ ನಮ್ಮ ಹಿರಿಯಾಕ್ಲು ಅವೇತೋ ವೀರರು ಈ ದೇಶ ಬೋಡ ಅದು ಇರ್ಲು ಪಗೆಲು ಶ್ರಮ ಪಟ್ಟು ಪಂಡ ಆಸೆ ನೋಡ್ಲಂಚಿನ ಅಕ್ಲು ತನ್ನೇನು ತಾನು ಬಿಡುದು ನಿಸ್ವಾರ್ಥ ಸೇವೆಗೆ ದೇಶ ಬೋರ್ಡ್ ಕೊಂಡ್ಪಣ ದೃಷ್ಟಿಡು ಅಕ್ಲು ಸ್ವಾತಂತ್ರ್ಯ ಕೊಂಡತ್ತ ಕೊರಿಯರು ನಮ್ಮ ಕೈಗೆ ಈ ಕೊರ್ಲಂಚಿನ ಕೈ ಇನಿಕ್ ಎಲ್ಪತ್ತೆನ್ಮೋ ವರ್ಷ ಒಂದು ಐನ ಆಚರಣೆ ಮಂತೊಂದುಲ್ಲ ಈ ಒಂಜಿ ಸ್ವಾತಂತ್ರ್ಯ ದಿನಾಚರಣೆನು ಕೇವಲ ಐನ ನಮ್ಮ ಅಕ್ಲು ಕೊರ್ತೇರು ನಮ್ಮ ಆಚರಣೆ ಮನ್ಪುಡುಂದತ್ತು ಇಂದೇನು ರಕ್ಷಣೆ ಮನ್ಪುಣಂಚಿನ ಶಕ್ತಿ ನಮ್ಮ ಮಾಡಬಹುದು ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡಲೆ ಬಂದಲೆ ಮದೆತ್ತ ಎಡ್ಡೆ ವಿಚಾರನ ತೋಜವನೇ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ನ ಬೇಲೆ ನಮ್ಮ ದೇಶ ಕಾಪುನಂಜಿನ ಯೋಧೇರಿನ ಒಂಜಿ ಪರಿಚಯ ಮನ್ಪುನಂಜಿನ ವಿಡಿಯೋ ದೊಟ್ಟಗೂ ಇನಿ ಕಿದೂರು ಪ್ರದೇಶ ಬರ್ತದಲ್ಲ ಕುಂಬ್ಳಕೈತರದ ಕಿದೂರದ ಪ್ರದೇಶ ಉಪ್ಪುನಂಜಿನ ನಮ್ಮಂಜಿ ನಿವೃತ್ತ ಯೋಧೇರು ಐನಂಚಿನ ಮಾಂಕು ಮೂಲ್ಯರ್ನ ಒಂಜಿ ಸಂದರ್ಶನ ನಂಜಿ ಪಾತ್ರ ಕಥೆನ ತೋಜ್ಪಾವನಂಜಿ ನಂಜಿ ಎಲ್ಲೇ ಪ್ರಯತ್ನ ನಿಕ್ಲದ ಬುದ್ಧಿ ಒಂದಲ್ಲ ಆಗ ಸುರುಕಾದು ತನ್ನಾಲ್ಮೆ ದಿನತ್ತ ಎಡ್ಡೆಪ್ಪುನು ಮಾತೆರೆಗಳ ಬೇಕೊಂದಲೆ ತನ್ನಾಲ್ಮೆ ದಿನ ಪಂಡ ನಮಕ್ ತುಳುಟು ಪಂಡಾಗ ಹೆಚ್ಚಿನ ಗೊತ್ತಾಪುಂಡ ಹೆಜ್ಜೆ ಗೊತ್ತುಜ್ಜಿ ತನ್ನಾಲ್ಮೆ ದಿನ ಅಂತ ಪಂಡದಂಡ ಸ್ವಾತಂತ್ರ್ಯ ದಿನಾಚರಣೆ ಮಾತೆರೆಗಳ ಎಡ್ಡೆಪ್ಪುನು ಬೇಕೊಂದು ನಮ್ಮ ಆರ್ನ ಪಾತ್ರೆಗಳ ಕಥೆ ದಂಚಿಪ್ಪೋಯಿ ಅಂಜನೆ ನಮ್ಮ ಚಾನಲ್ ಯಾರೆಲ್ಲ ಶುರುವಾದ ಒಂದು ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತೊಳ್ನೆ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾನು ಲೈಕ್ಲ ಮನ್ಪಲಿ ಅಂಜನೆ ಈ ವಿಚಾರನ ಮಾತೆಲ್ಲ ಪೂರ್ತಿ ಆದದ್ದು ನಿಕ್ಲಿ ಆಯ್ನಾತ್ ಮಾತ್ರೆಲ್ಲ ಪಟ್ಟುಡುಂದಿಲ್ಲ ಈ ವಿಚಾರನ ನಿಕ್ಲದ ಮುದಿ ಒಂದಲೆ ಮಾತ್ರೆ ಬಂದಲೆ ಒಂಜಾತು ವರ್ಷ ದೇಶ ಸೇವೆ ಮಲ್ತದ್ದು ಭಾರತಪ್ಪನ ಚಾಕ್ರಿ ಮಲ್ತದ್ದು ಇತ್ತೆ ನಿವೃತ್ತಿ ಜೀವನ ಪಡೆದು ನಂಚಿನ ನಮ್ಮ ಮಾಂಕು ಮೂಲ್ಯ ಹಾಕಿದವರು ಬೇಡ ಪಾತ್ರಕತೆ ಅನ್ಸಿಪ್ಪೋಯಿ ನಮಸ್ತೆ ನಮಸ್ಕಾರ ಎಲ್ಲ ಪಡ್ಪಿರ ಬಂದು ನಂಜಿ ಯೂಟ್ಯೂಬ್ ಚಾನಲ್ ಈರನೊಂಜಿ ಪಾತ್ರಕತೆ ಮಲ್ಪುಗ ಬಂದಿನ ಈತ ದೇಶ ಸೇವೆದ ಬಗ್ಗೆ ಪಾತಿರೋಡು ಇದ್ರ ಬಗ್ಗೆ ತೆರೆಯೋಡು ನನ್ನ ವಿಚಾರದ ಹಿಂಗ ಈ ನಡೆ ಬತ್ತಲ್ಲ ಸುರುಕಾದ ಈ ನಮ್ಮ ಚಾನಲ್ಗೆ ಎದ್ಕೊಂಡೊಂದಲೆ ಸುರುಕಾದಕ್ಕೆ ಏನಂದ ಎಂಚೊಲ್ಲಾರಿತ್ತೆ ಜೀವನ ಪೂರ ಎಂಚ ಪೋಂದು ನಿವೃತ್ತಿ ಜೀವನ ಉಳ್ಳಾರು ಅಂದೆ ಸುರುಕಾದ ಎನ್ನ ಸ್ಥಳದೇವರು ಶ್ರೀ ಮಹಾದೇವರೇನು ನೆನೆ ತೊಂದು ಎಂಕಲ ನಮ್ಮೊಂದು ಬರ್ಪಣಿಂಚಿನ ಎಂಕ್ಲೇನ ಧರ್ಮ ದೈವ ಪರಿವಾರ ದೈವಗಳೇನು ಗುರು ಹಿರಿಯಾಕ್ಲೇನು ಅಂಚನೆ ಎಂಕ ಜನ್ಮ ಕೊರದಿನಂಚಿನ ಎನ್ನ ತತ್ತುಪೋಯಿನ ಅಪ್ಪೆ ಅಮ್ಮನು ಅಂಚನೆ ಎಂಕ್ ಸಾಧಿತೋಜನಂಚಿನ ಮಹಾ ಚೇತನಗಳೇನು ಮಾತೆರೆಗಳ ಸುರೂತ ವಂದನೆ ಮಂತೊಂದು ಪಡಿಪಿರೆ ಚಾನಲ್ದ ಈರೆಗ್ ಈ ಎನ್ನ ಒಂಜಿ ಜಾಗೆಗ್ ಎನ್ನ ಇಲ್ಲಡೆಗ್ ಹೃದಯ ದಿಂಜಾದ್ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ನಿಕ್ಲಿನಿ ಏನಾನು ಒಂಜಿ ಮಾಜಿ ಸೈನಿಕೆ ಪಂಡದ ಈ ಊರುಡು ಗುರುತಿಸ ಒಂದು ಏನಾರ್ದು ಎಂಚಿನ ವಿಷಯಗಳು ಉಂಡ ಇನ್ನೊಂಜಿ ಸಮಾಜಕ್ಕೆ ತಿರುಪವನಂಚಿನ ಮಹಾಮಲ್ಲ ಕೆಲಸ ಮಂತೊಂದುಲ್ಲರು ನಿಕ್ಲೆಗ್ ಆ ಸುರುಕಾದ್ ಯಾನು ಎದೆ ತುಂಬ ಹೃದಯಾಳರ್ದು ನಿಕ್ಲೆ ಸ್ವಾಗತ ಮಂತೊಂದುಲ್ಲೆ ಅದೇ ಸುರುಕಾದಕ್ಕೆ ಏನು ನಂಡ ಇತ್ತು ಈ ಒಂಜಿ ಏತ್ ವರ್ಷ ಅಂಡೀರು ನಿವೃತ್ತಿ ಪಡೆದ ಈ ಒಂಜಿ ಎಡ್ಡೆ ಭಾರತಪ್ಪನ ಚಾಕ್ರಿ ಮಲ್ತೊಂದನಾರು ಚಾಕ್ರಿ ಮಲ್ಪನ ಬುರ್ದು ಏತ್ ವರ್ಷ ಅಂಡ್ ನಿವೃತ್ತಿ ಪಡೆದು ಏನು ಪಂಡ 2006 ಪ್ರಿಮೇಚರ್ ರಿಟೈರ್ಮೆಂಟ್ ಪಂಡದ್ದು ದೇತೊಂದು ಬತ್ತೆ ಐಕ್ ದುಂಬು ಯಾನು 17 ವರ್ಷದ ಸೇವೆಯನ್ನು ದೇಶಕ್ಕೆ ಬೋಡಾದು ಕೊರತೆ 17 ವರ್ಷ ಅಂದ್ ಈತ 5 ಬುಕ್ ಐತೆ ಎಂಜಿನ ಮಂತೊಂದುಲ್ಲಾರು 5 ಬುಕ್ ಐತೆ ನಾನು ಒಂಜಿ ಹೈಸ್ಕೂಲ್ ಮಾಸ್ಟರ್ ಆದ್ ಕರ್ನಾಟಕ ಸರ್ಕಾರದ ನೆಟ್ಟು ಕೆಲಸ ಮಂತೊಂದುಲ್ಲೆ ಫಸ್ಟ್ ಮೈಸೂರು ಇತ್ತೆ ನಾನು 3 ವರ್ಷ ಹೈಸ್ಕೂಲ್ ಅಧ್ಯಾಪಕ ಆದ್ ಮೈಸೂರು ಕೆಲಸ ಮಂತಿ ಬೊಕ್ಕ ಬೆಳ್ತಂಗಡಿ ತಾಲೂಕು ಟ್ರಾನ್ಸ್ಫರ್ ಪತ್ತೊಂದು ಬತ್ತೆ ಅಲ್ತು ಇತ್ತೆ ಪುತ್ತೂರು ತಾಲೂಕು ಪಾಣಾಜಿ ಪನ್ಪುಣ ಶಾಲೆಡ್ ಸರ್ಕಾರಿ ಶಾಲೆಡ್ ಕೆಲಸ ಮಂತೊಂದುಲ್ಲ ಇತ್ತೆ ಇರು ನೆಕ್ ಸುರುಕಾದಿತ್ತೆ ಕೇನು ಬಂದಂಡ ಇತ್ತೆ ಈ ಒಂಜಿ ಭಾರತಪ್ಪನ ಚಾಕ್ರಿ ಮನ್ಪೋಡು ಒಂಜಿ ದೇಶ ಸೇವೆ ಮನ್ಪೋಡು ಮನ್ಮಂಜಿನ ಆ ಒಂಜಿ ಮನಸ್ಸು ಒಂಜಿ ಅಂಗಲಪ್ಪು ಎನ್ಸ ಇರೆಗೆ ಪುಟ್ಟುಂಡು ಅಂತ ಕೇನುಂದಂಡ ಪಂಡ ಎನ್ನ ಕತೆ ಪಂಡ ಬಾರಿ ಮಲ್ಲೆಗುಂಡು ಎಂಕ್ಲ ಪಂಡ ಬಾರಿ ಬಡ ಕುಟುಂಬಡು ಇತ್ತನಾಕ್ಲು ಎಂಕ್ಲೋ ಎನ್ನ ಅಪ್ಪ ಅಮ್ಮಗ್ ರಡ್ಡು ಜೋಕ್ಲು ಎಂಕ್ ಯಾನಲ್ಲ ಎನ್ನ ಮೇಗಿಲ್ಲ
ಅಪ್ಪಾಗ ಬಾರಿ ಬಡತನೋಡೆ ಎಂಕ್ಲ ಮುಲೈನಾಕ್ಲು ಆ ಸಂದರ್ಭಡು ಯಾನು ಎನ್ನ ಪ್ರಾಥಮಿಕ ಶಾಲೆ ಕಳತ್ತೂರು ASBS ಇಚ್ಚಲಂಪಾಡಿ ಶಾಲೆ ಅಲ್ಪ ಒಂಜಿನ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟ ಕಲಿತೆ ಹಿಡಿದು ಬೊಕ್ಕ ಶ್ರೀ ಸತ್ಯನಾರಾಯಣ ಹೈಸ್ಕೂಲ್ ಪೆರಲ ಅಲ್ಪ 3 ವರ್ಷ ಹೈಸ್ಕೂಲ್ ಜೀವನ ಮಂತದ್ದು ಬೊಕ್ಕ ಫ್ರೀ ಡಿಗ್ರಿ ಅಪ್ಪ ಇತ್ತ ಪಂಡ +1 +2 ಪಂಪೇರು ಫ್ರೀ ಡಿಗ್ರಿ ಕೋರ್ಸ್ಗು ಸರ್ಕಾರಿ ಕಾಲೇಜ್ ಕಾಸರಗೋಡು ಪೋಯೆ ಅಲ್ಪ ಫ್ರೀ ಡಿಗ್ರಿ 2 ವರ್ಷ ಅಲ್ಲ ಬೊಕ್ಕ ಡಿಗ್ರಿ 3 ವರ್ಷ ಅಲ್ಲ ಗಣಿತ ಶಾಸ್ತ್ರೋಡು ಮಂತೊಂಡೆ ಐದು ಬೊಕ್ಕ ಎಂಕ್ಲೆಗ್ ಪಂಡ ಆರ್ಥಿಕವಾದ ಬಾರಿ ಪಿರಾವಿತ್ತ ಎಂಕ್ಲ ಶಾಲೆಗೆ ಪೊಪ್ಪುನ ಟೈಮ್ಡೆ ಅಪ್ಪ ಅಮ್ಮನ ದುಡಿತಿರ ಪೈಸೆ ಯಾವಂದೆ ಯಾನ್ಲ ತಿಕ್ಕನ ಟೈಮುಡು ಫ್ರೀ ಉಪ್ಪುನಾಗ ಕೂಲಿ ಕೆಲಸ ಹೋದು ಐಟ್ ಪೈಸೆ ಸಂಗ್ರಹ ಅಂತೊಂದು ಆ ಪೈಸೆನು ಎನ್ನ ಶಿಕ್ಷಣಗೂ ಪಾಡೊಂದು ಅಂಚ ಎನ್ನ ಶಿಕ್ಷಣ ದುಂಬುಕೊಂಡು 1988 ಇಸವಿಡು ಎಂಕ್ ಡಿಗ್ರಿ ಆಂಡ್ ಗಣಿತ ಶಾಸ್ತ್ರೋಡೆ BSc ಮಂತೊಂಡೆ ಐದು ಬೊಕ್ಕ ಕಲ್ತದಾಯಿ ಬೊಕ್ಕ ಒಂಜಿ ಉದ್ಯೋಗ ಪೋಡತ್ತೆ ಆರ್ಥಿಕವಾದ ಬಾರಿ ಕಷ್ಟೋಡುಲ್ಲ ಅಪಗ ಕೂಲಿ ಬೆಲೆಗೆ ಪೋಂಡು ನಾಡಾಗ ಸಮಾಜೋಡು ನಮ್ಮನಂತೆ ಈತ ಕಲ್ತದಲ್ಲ ಬೊಕ್ಕಲಾಯಿ ಈ ಕೆಲಸ ಪೋಪೆ ಬಂದ್ಕೊಂಡು ಒಂಜಿ ದೃಷ್ಟಿ ಬರ್ತನ ಅಪ್ಪ ಒಂಜಿ ಮನಸ್ಸಿಗೆ ಒಂಚೂರು ಬೇಜಾರಾಂಡ್ ಅಪಗ ಕೈತಲ ಇತ್ತನ ಊರದ ಜೋಕ್ಲೆಗ್ ಆ ಟೈಮುಡು SSLC ಮಂತೊಂದಿತ್ತನ ಜೋಕ್ಲೆಗ್ ಲೆತ್ತದು ಗಣಿತ ಬೊಕ ಇಂಗ್ಲಿಷ್ ಅಕ್ಲೆ ಫ್ರೀ ಆದ ಒಂಜಿ ಟ್ಯೂಷನ್ ಕ್ಲಾಸ್ ಪೂರ ಮಂತೊಂದಿತ್ತೆ ಸುಮಾರು ಒಂಜಿ ಆಜಿ ತಿಂಗಳು ಅಂಚ ಕರಿಂದು ಐದು ಬೊಕ್ಕ 89 ಇಸವಿಡು ಜನವರಿ ತಿಂಗಳು ಒಂಜಿ ಉದಯವಾಣಿಡ್ ಅಡ್ವರ್ಟೈಸ್ಮೆಂಟ್ ಬರ್ತದೆ ಭೂಸೇನೆಗ್ ಆಯ್ಕೆ ಮಲ್ಪೇರು ಬಂದದ್ದು ಆಯ್ಕೆ ಒಂಜಿ ಅರ್ಜಿ ಪಾಡಿ ಆ ಅರ್ಜಿ ಪಾಡ್ನ ಲೆಕ್ಕೋಗಿ ಇಂಕ್ ಮಾರ್ಚಿಗೆ ಒಂದು ಜೂನ್ ಸುರುಟು ಲೆಟರ್ ಬರ್ತಂದು ಎಕ್ಸಾಮ್ ಬರೆಯರೆ ಪಂಡ ಮಿಲಿಟರಿಗೆ ಸೇರೋದಂಡ ಐಕ್ ಕೆಲವು ಪರೀಕ್ಷೆಗಳು ಉಂಟು ಸುರು ತೂಪಣೆ ಪಂಡ ಫಿಸಿಕಲ್ ಟೆಸ್ಟ್ ಐಟ್ ಪಂಡ 1.5 ಕಿಲೋಮೀಟರ್ ಪಂಡ 1.6 ಬರ್ಪುಂಡು ಮೈಲ್ ರೇಸ್ ಅವು ಇರೆಗ 5 ಮಿನಿಟ್ ಉಳ್ಳಾಯಿ ಬಲ್ತದು ಎತ್ತೋಡು ಅವು ಫಸ್ಟ್ ಟೆಸ್ಟ್ 1 ಕಿಲೋಮೀಟರ್ 1.5 ಕಿಲೋಮೀಟರ್ 5 ಮಿನಿಟ್ ಉಳ್ಳಾಯಿ ಬತ್ತ ಎತ್ತೋಡು ಆ ಒಂಜಿ ಟೆಸ್ಟ್ ಇತ್ತು ಆ ಟೆಸ್ಟ್ ಕರಿ ಬೊಕ್ಕ ಫಿಸಿಕಲ್ ಟೆಸ್ಟ್ ಬಾಕಿ ಹಾಪುಂಡು ಇರೆಗ್ ಲಾಂಗ್ ಜಂಪ್ ಉಂಡು ಬೊಕ್ಕ ಪುಷ್ ಅಪ್ ಪುಲ್ ಅಪ್ ಚಿನ್ ಅಪ್ ಬೊಕ್ಕ ಬ್ಯಾಲೆನ್ಸಿಂಗ್ ಇಂದು ಪೂರ ಉಂಡು ಆ ಫಿಸಿಕಲ್ ಟೆಸ್ಟ್ ಪಾಸ್ ಆಗಿ ಬೊಕ್ಕ ಮೆಡಿಕಲ್ ಟೆಸ್ಟ್ ಮಲ್ಪೇರು ಅವು ಡಾಕ್ಟರ್ ಹಾಕ್ಲೆ ಮಿಲಿಟರಿ ಡಾಕ್ಟರ್ ಹಾಕ್ಲೆ ಬರ್ತದೆ ಮೆಡಿಕಲ್ ಟೆಸ್ಟ್ ಮಲ್ಪೇರು ನಮ್ಮ ಅಂಗವೈಕಲ್ಯ ಉಂಡ ಕಣ್ಣು ಕಿವಿ ಬೊಕ್ಕ ಅಂತರ್ ಗುಪ್ತಾಂಗೋಗ್ಲೇನೆ ಪೂರ ಪರೀಕ್ಷೆ ಮಲ್ಪೇರು ಪೂರ ಪರೀಕ್ಷೆ ಮಂತದ ಐಟ್ ಸೆಲೆಕ್ಟ್ ಆಂಡ ಬೊಕ್ಕ ರಿಟರ್ನ್ ಎಕ್ಸಾಮ್ ಉಂಡು ಮೆಂಟಲ್ ಎಬಿಲಿಟಿ ಅದು ಆಯ್ಕೆ ಬೋಡನೆ ಫಿಸಿಕಲ್ ಟೆಸ್ಟ್ ಬೊಕ್ಕ ಮೆಡಿಕಲ್ ಟೆಸ್ಟ್ ಮೆಂಟಲ್ ಟೆಸ್ಟ್ ಈ 3 ಟೆಸ್ಟ್ ಲ ಪಾಸ್ ಆಯ್ನಾಯಿ ಮಾತ್ರ ರಕ್ಷಣೆ ಪಡೆಕ ಆಯ್ಕೆ ಆಪುಣೆ ಬೊಕ್ಕ ಬಾಕಿ ಇತ್ತ ಕೆಲವು ಪ್ರಚಾರಗಳು ಅವನು ಪಂಡ ಪೈಸೆ ಕೊರಂಡ ಲಂಚ ಕೊರಂಡ ತೊಂದರೆ ಇಜ್ಜಿ ಯಾಪಲ ರಕ್ಷಣಾ ಪಡೆಕ ಸೇರಿಯರೆ ಒಂಜಿ ಪೈಸೆ ಕೊರಿಯರೆ ಇಜ್ಜಿ ಆಯ್ ಫಿಸಿಕಲಿ ಫಿಟ್ ಆವೋಡು ಆಯ್ ಬೊಕ್ಕ ಮೆಡಿಕಲಿ ಫಿಟ್ ಬೋಡು ಮೆಂಟಲಿ ಫಿಟ್ ಬೋಡು ಇದು ಮಾತ್ರ ಫಿಟ್ ಇತ್ತನ ಮಾತ್ರ ಬೊಕ್ಕ ಇತ್ತ ಪಂಡ ರಿಸರ್ವೇಶನ್ ಕೋಟ ಕೂಡ ರಕ್ಷಣಾ ಪಡೆಕ ಇಜ್ಜಿ ಪಂಡ 3 ರಿಸರ್ವೇಶನ್ ಕೊಡದು ಕಡಪುಡ ಎಲ್ಲ ಫಿಟ್ ಆಯ್ಕೆ ನಾಡ ಗಡಿಟ್ ಎದುರಾಳಿಗಳು ಬಂದಾಗ ಲಡೈ ಮನ್ಪೇರ ಅವ್ರ ರಿಸರ್ವೇಶನ್ ಇಜ್ಜತ್ತೆ ಗುಂಡು ಮಾತ್ರೆಗಳ ಬೂರು ಅವಾಗ ಐಕಾಯಿ ಅರ್ಹತೆ ಇತ್ತನಾಯೇನೆ ಆಯ್ಕೆ ಸಂಪೂರ್ಣ ಅರ್ಹತೆ ಬೋರ್ಡು ಅಂಚೆತನ ಮಾತ್ರ ಆಯ್ಕೆ ಆವ್ಯತಿ ಆ ಆಯ್ಕೆ ಆಯ್ನಕ್ಲೆ ಬೊಕ್ಕ ಸರಿಯಾಗಿ ಆಜಿ ತಿಂಗಳ ತರಬೇತಿ ಬೇಸಿಕ್ ಉಂಡು ಮಿಲಿಟರಿ ಟ್ರೈನಿಂಗ್ ಅವು ಐದು ಬೊಕ್ಕ ಟೆಕ್ನಿಕಲ್ ಟ್ರೈನಿಂಗ್ ಬಂಡ ನಾವು ವಾ ಭಾಗವ ಪಾಪಂಡ ರಕ್ಷಣೆ ಪಡೆ ಬಂಡ ಮಲ್ಲ ವಿಸ್ತಾರವಾದ ಉಂಡು ಐದು ಬೇತೆ ಬೇತೆ ಕೆಲಸಗಳು ಉಂಡು ಯಾನು ಟೆಕ್ನಿಕಲ್ ಕ್ಲರ್ಕ್ ಆದಿತ್ತ ಆ ಟೈಮ್ ಉಂಡು ಕ್ಲರಿಕಲ್ ಆಂಡಲ ಇಂಕ್ಲೆಗ್ ಪೂರ ರಕ್ಷಣೆದವೇ ಉಳ್ಳ ಏನು ಅವಾಗ ಇಂಕ್ಲೆಗ್ ಟೆಕ್ನಿಕಲ್ ವಿಭಾಗ ಟ್ರೈನಿಂಗ್ ಇತ್ತು ಪಂಡ ಎನ್ನ ಫಸ್ಟ್ ಬೇಸಿಕ್ ಟ್ರೈನಿಂಗ್ ಆಯ್ನೆ 1989 ಜುಲೈಡ್ ಡಿಫೆನ್ಸ್ ಸೇರಿಯೆ ಐದು ಬೊಕ್ಕ ಎಂಕ್ಲೆಗ್ ಭೋಪಾಲ್ ಟ್ರೈನಿಂಗ್ ആണ് ಮಧ್ಯಪ್ರದೇಶ ಭೋಪಾಲ್ ಯಾನ್ ಎಲೆಕ್ಟ್ರಿಕಲ್ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಪಂಪನ ಗ್ರೂಪ್ ಉಡಿತ್ತೆ EME ಪಂಡೊಂದಿತ್ತೆ ಐತೆ ಯಾನ್ ಎಂಕ್ಲೆ ಅವಳು ಭೋಪಾಲ್ ಟ್ರೈನಿಂಗ್ ಆದ್ ಬೊಕ್ಕ 8 ತಿಂಗಳ ಟ್ರೈನಿಂಗ್ ಜಬಲ್ಪುರ್ ಆಪುಂಡು ಅವು ಮಿಲಿಟರಿದವೇ ಕಾಲೇಜ್ ಆಫ್ ಮೆಟೀರಿಯಲ್ ಮ್ಯಾನೇಜ್ಮೆಂಟ್ ಪಂಡದು ಐಟ್ ಎಂಕ್ಲೆ 8 ತಿಂಗಳ ಟ್ರೈನಿಂಗ್ ಉಂಡು ಅವು ಕರಿದು ಪಿರ ಎಂಕ್ಲೆಗ್ ಕಸಂ ಪೆರೇಡ್ ಪಂಡದು ಉಂಡು ಪ್ರತಿಜ್ಞಾ ಸ್ವೀಕಾರ ಉಂಡು ಪ್ರತಿಜ್ಞಾ ಸ್ವೀಕಾರ ಆದ ಎಂಕ್ಲೆನು ಟ್ರಾನ್ಸ್ಫರ್ ಮಾಡ್ತಾರೆ ಪಂಡ ಎನ್ನ ಫಸ್ಟ್ ಪೋಸ್ಟಿಂಗ್ ಎನ್ನ ವಿವರಣೆ ಪೂರ ಪಂಡೊಂದೆ ಪೋಪೇರಿ ಬೊಕ್ಕ ಎಂಚಿನ ಉಂಟ ಪ್ರಶ್ನೆ ಕೇಳನೆ ಫಸ್ಟ್ ಪೋಸ್ಟಿಂಗ್ ಯಾನ್ ಬರ್ತದು ರಜೌರಿ ಜಿಲ್ಲೆಡ್ ಪೂಂಚ್ ಸೆಕ್ಟರ್ ಪಂಪುನ ಅವಳು ಉಂಟು ಪಾಕಿಸ್ತಾನದ ಗಡಿ ಪ್ರದೇಶ ಅವಳು ಯಾನ್ 25 ಇನ್ಫೆಂಟ್ರಿ ಡ್ಯೂ ಅಲ್ಪ ಇತ್ತ ಯಾನ್ ಅವಳು 3 ವರ್ಷ ಕೆಲಸ ಮಂತದು ಐದು ಬೊಕ್ಕ ಎಂಕ್ ಜಾನ್ಸಿಗೆ ಟ್ರಾನ್ಸ್ಫರ್ ಆಂಡ್ ಜಾನ್ಸಿಡ್ 3 ವರ್ಷ ಐತೆ ಅಲ್ತು ಟ್ರಾನ್ಸ್ಫರ್ ಆದ ಬೊಕ್ಕ ಯಾನ್ ಸಿಕ್ಕಿಂ ಪೋಯೆ ಸಿಕ್ಕಿಂ 2 ವರ್ಷ ಇತ್ತಂಡು ಆ ಟೈಮ್ ಗಾನಾಗ ಕಾರ್ಗಿಲ್ ವಾರ ಶುರುವಾಂಡು 1999 ಏಪ್ರಿಲ್ ತಿಂಗಳು ಸ್ಟಾರ್ಟ್ ಆತಂತುಲಿ ಕಾರ್ಗಿಲ್ ವಾರ ಆದನಗೆ ಎಂಕ್ಲೇನು ಅಂತೆ ಜನನು ಟ್ರಾನ್ಸ್ಫರ್ ಮಂತೆ ಟ್ರಾನ್ಸ್ಫರ್ ಹತ್ತು ಶಿಫ್ಟ್ ಮಾಡ್ಪಣೆ ಟೆಂಪರರಿ ಡ್ಯೂಟಿ ಕಡಪುಡು ಬೇರೆ ಬಂದೆ ಅಂಚೆ ಎಂಕ್ಲೆ ಬತ್ತ ರಾಜಸ್ಥಾನಡು ಡಿಪ್ಲಾಯ್ ಆದಿತ್ತ ರಾಜಸ್ಥಾನ ಗಡಿ ಪ್ರದೇಶಡು ಡಿಪ್ಲಾಯ್ ಆದಿತ್ತು ಪಂಡ ಮಾತಾ ಕಾರ್ಗಿಲ್ ಯುದ್ಧ ಆಂಡಲ್ಲ ಎಲರ್ಟ್ ನಮ್ಮ ಗಡಿ ಪ್ರದೇಶ ಮಾಂತೇಡ್ಲ ಆವಳು ಅವು ರಕ್ಷಣಾ ಪಡೆ ತಂಜಿ ಕರ್ತವ್ಯ ಗಡಿ ಪ್ರದೇಶನೇ ಮುಖ್ಯ ಗಡಿ ಪ್ರದೇಶ ಅಂಚೆ ಎಂಕ್ಲೆ ಅವಳು ಸುಮಾರು ಆಜಿ ತಿಂಗಳು ಅಲ್ಪ ಇತ್ತ
ಐದು ಬೊಕ್ಕ ಪಿರ ಯೂನಿಟ್ ಪೋಯ ರಿಟರ್ನ್ ಸಿಕ್ಕಿಮ್ ಹೋಗು ಅಲ್ತು ಎಂಕ್ ಪಿರ ಟ್ರಾನ್ಸ್ಫರ್ ಬತ್ತಂಡು ಪಂಜಾಬ್ಗೆ ಬತ್ತೇನು ಪಂಜಾಬ್ 2 ವರ್ಷ ಇತ್ತೆ ಅಲ್ತು ಬೊಕ್ಕ 1 ವರ್ಷ ಶ್ರೀಗಂಗಾನಗರ್ಗೂ ಪಿರ ಟ್ರಾನ್ಸ್ಫರ್ ತಿಕ್ಕಿಂಡು ಆಯ್ನ ಇಡೆಟ್ 2000 ಒಂಜಿ ಇನ್ಸಿಡೆಂಟ್ ಆಂಡ್ ಡೆಲ್ಲಿ ಡಿಸೆಂಬರ್ ಆಯ್ಕೆ ಆ ಟೈಮ್ ಎಂಕ್ಲೆಗ್ 4th ವಿತ್ ಪೋಸ್ಟಿಂಗ್ ಕಾರ್ಗಿಲ್ ಪಡಿಯರು ಬೆಟಾಲಿಕ್ ಸೆಕ್ಟರ್ ಎಂಕ್ ಪೋಸ್ಟಿಂಗ್ ಬೆಟಾಲಿಕ್ ಸೆಕ್ಟರ್ ಕಾಂಡ್ ಕಾರ್ಗಿಲ್ ಅಲ್ಪ ಯಾನ 3 ವರ್ಷ ಇತ್ತೆ 3 ವರ್ಷ ಸರ್ವಿಸ್ ಮಂತದ್ದು 5 ಬೊಕ್ಕ ಯಾನ ಸಿಕಂದ್ರಾಬಾದ್ಗೆ ಬತ್ತೆ ಎಂಕ್ಲೆಗ್ ಒಂತೆ ಪೀಸ್ ಏರಿಯಾ ಕೊರ್ಪೇರು 6 ಏರಿಯಾಗ ಪೋಣನಾಂಡ ಬೊಕ್ಕ ಅವು ಪಂಡ ಹೈ ಆಲ್ಟಿಟ್ಯೂಡ್ ಏರಿಯಾ ಪಂಡ ಮಸ್ತ್ ಚಲಿತ ಜಾಗೆ -20 ಡಿಗ್ರಿ 30 ಡಿಗ್ರಿ 15 ಡಿಗ್ರಿ ಅಪೋಲ ಪ್ಲಸ್ ಗೆ ಪೋಪಣೆ ಬಾರಿ ಕಡಿಮೆ ಪೋಂಡ ಒಂಜಿ 4 ಡಿಗ್ರಿ 5 ಡಿಗ್ರಿ 6 ಡಿಗ್ರಿಗೆ ಪೋಪಣೆ ಅಂಚಿನ ಪ್ಲೇಸ್ ಆದಿತ್ತಂದು ಎಂಕ್ಲೆ ಬೊಕ್ಕ ಒಂತೆ ರೆಸ್ಟ್ ಗೆ ಬೋಡಾದು ಎಂಕ್ಲೆ ಸಿಕಂದ್ರಾಬಾದ್ ಕಡಪ ಆ ಸಮಯದ ಎಂಕೊಂತೆ ಇಲ್ಲದ ಸಮಸ್ಯೆಗಳು ಬತ್ತಂದು ಬೊಕ್ಕ ಪಪ್ಪ ಅವರು ಹುಷಾರಿದ್ದಂದೆ ಪೂರ ಆಂಡ್ ಬೊಕ್ಕ ಅಂಚೆ ಆನ ಬೊಕ್ಕ ಪ್ರಿಮೇಚರ್ ರಿಟೈರ್ಮೆಂಟ್ ಸಿಕಂದ್ರಾಬಾದ್ ದೆತೊಂಡೆ 2000 ಯಾನ್ ರಿಟೈರ್ಡ್ ಆದ್ 17 ವರ್ಷ ಸರ್ವಿಸ್ ಮಂತದ್ದು ರಿಟೈರ್ಡ್ ಆದ್ ಬತ್ತಿ ಬೊಕ್ಕ ಪಿರ ಯಾನ್ ಕಣ್ಣೂರು ಯೂನಿವರ್ಸಿಟಿ ಐದು B.Ed ಮಂತೊಂಡೆ BSc ಆಲ್ರೆಡಿ ಆದಿತ್ತು ನಿಂಗೆ B.Ed ಮಂತೊಂಡೆ B.Ed ಮಂತದಾದ 2001 ಕರ್ನಾಟಕ ಸರ್ಕಾರದ ಪಬ್ಲಿಕ್ ಸರ್ವಿಸ್ ಕಮಿಷನ್ ಪರೀಕ್ಷೆ ಬರೆ CET ಐಟಿಂಗ್ ಸೆಲೆಕ್ಷನ್ ಆಂಡ್ 2017 ಯಾನ್ ಮೈಸೂರು ಹೈಸ್ಕೂಲ್ ಅಧ್ಯಾಪಕ ಆದ್ ಜಾಯಿನ್ ಆಯ್ತು ಅಂಚ 5 ಬೊಕ್ಕ 3 ವರ್ಷ ಅವಳು ಕೆಲಸ ಮಂತದ್ದು ಬೊಕ್ಕ ಬೆಳ್ತಂಗಡಿ ಬತ್ತೆ ಬೆಳ್ತಂಗಡಿ 3 ವರ್ಷ ಕೆಲಸ ಮಂತದ್ದು ಪೀರ ಐತೆ ಪುತ್ತೂರು ತಾಲೂಕು ವರ್ಕ್ ಮಂತೊಂದುಲ್ಲೆ ನಾನು ಒಂಜಿ 1 ವರ್ಷದ ಪೀರಿಯಡ್ ಎಂಕ್ ಉಂಡು ರಿಟೈರ್ಡ್ ಆಯ್ರೆ ಪುತ್ತೂರು ತಾಲೂಕು ಏನು ಪಾನಾಜಿ ಪಂಪನಲ್ಪ ಸರ್ಕಾರಿ ಶಾಲೆ ಈ ಒಂಜಿ ಮಿಲಿಟರಿ ಕಾರಣ ಇಟ್ಲೆ ಎಂಕ್ ರಿಸರ್ವೇಶನ್ ಒಂಜಿ ತಿಕ್ಕದು ನಂಜಿ ಚಾನ್ಸ್ ತಿಕ್ಕದು ಪಂಡ ಏಜ್ ಪೂರ ಐಟ್ ರಿಲ್ಯಾಕ್ಸೇಷನ್ ಆಪನೆ ಎಂಕ್ಲೆಗ್ ಅವಳು ಸರ್ವಿಸ್ ಮಂತನಾತ ಏಜಿನ ಮೂಲ ಬಿಡುಪೇರು ಅವು ಎಂಕ್ಲೆಗ್ ಒಂಜಿ ಆ ಸರ್ಕಾರ ಕೊರ್ನಂಚಿನ ಒಂಜಿ ಮಲ್ಲ ಒಂಜಿ ಭಾಗ್ಯನೇ ಪಡ ಆಪಳ ಎಂಕಲ ಅಭಿನಂದನೀಯ ಆದ ಕೂಡ ಈಗ ಈ ನಮ್ಮ ದೇಶ ಸೇವೆ ಬಂದ ಭಾರತಪ್ಪಿನ ಮಹತ್ತರವಾದ ಮಲ್ಲ ಸೇವೆ ನಮ್ಮ ಒವ್ವೇ ಪದವಿ ತೊಂದಲ್ಲ ಇರ್ದು ಮಲ್ಲ ಪದವಿ ಓಲೆಚ್ಚಿ ಮತ್ತೆ ನಮಕ್ ಸಮಾಜ ಆಯ್ನ ಅಂಚಿನ ಒಂಜಿ ಗೌರವ ಹೆಚ್ಚನೆ ಉಂಡೈಕಿ ಬೇತನಂಜಿ ಗೌರವ ಉಂಡು ಆರ್ಮಿಯಿಂದ ಬಂದಾಗ ಅವಾಗ ಈರೆಗೆ ಅಲ್ಪ ತಿಕ್ಕನಂಚಿನ ಅನುಭವ ಬಗ್ಗೆ ಪನ್ಪುಂಡು ಒಂಜಿ ಪಾತ್ರ ಪಂಡ ದೇಶ ಸೇವೆ ಪಂಡ ನಿಜವಾದ ಒಂಜಿ ನಮ್ಮ ಯೂನಿಫಾರ್ಮ್ ಸಮವಸ್ತ್ರ ಪಾಡದ ಮಲ್ಪನಂಚಿನಂಜಿ ಮಲ್ಲ ಕರ್ತವ್ಯ ನಿಜವಾದ ನಮ್ಮ ಶರೀರದ ದೇಶದ ಒಂಜಿ ಯೂನಿಫಾರ್ಮ್ ಏನು ಪಂಡ ಸಮವಸ್ತ್ರ ಬತ್ತದಾನಾಗ ಬೊಕ್ಕ ನಮಕ್ ನಮ್ಮ ಪರಿವಾರದ ಅವಾರ್ಡ್ ನಮ್ಮ ಇಲ್ಲದ ಅವಾರ್ಡ್ ನಮ್ಮ ಊರ್ದ ಒವೇ ನೆನಪು ಉಪ್ಪುಜಿ ನಮ್ಮ ಅವಳೇ ಆ ದೇಶಗೂ ಬೋಡಾದ ನಮ್ಮ ಓಳು ಉಲ್ಲ ಗಡಿಟ್ಟು ಆ ಗಡಿಟ್ಟು ನಮ್ಮ ದೇಶನು ಎಂಚ ರಕ್ಷಣೆ ಮನ್ಪೊಳ್ಳಿ ನಮ್ಮ ಸಮಾಜದ ಜನಕುಲು ಪಂಡ ನಮ್ಮ ಅವಳಿತನಕ್ಕೆ ಪೂರ ನಮ್ಮ ಜನಕುಲಿ ದೇಶಡು ಮಾತೆರ್ಲ ನಮ್ಮ ಮಕ್ಳಿ ಭಾರತ ಅಪ್ಪನ ಜೋಕ್ಲಿ ಮಾತೆರ್ಲ ಸೊ ಅನ್ಪಾಗ ಪ್ರತಿ ವರಿಯಾಗ್ಲ ಅಕ್ಲನ ಎಡ್ಡೆನೆ ಭಯ ಕೊಡು ಅವು ಯಾಪಲ ಅಕ್ಲಿಗೆ ಕಷ್ಟ ಬಂದಾಗ ನಮ್ಮ ಐಕ್ ರಕ್ಷಣೆಗೆ ಅದೇ ಪೋಡ ಅಪ್ಪಾಗ ನಮಕ್ ಒವ್ಲ ಆಸೆ ಬರ್ಪುಜಿ ಆ ಜೀವನೋಡು ಪಂಡ ಆ ಟೈಮುಡು ನಮಕ್ ನಮ್ಮ ಇಲ್ಲದಕ್ಲನ ನೆನಪು ಬರ್ಪುಜಿ ಬೊಕ್ಕ ನಮ್ಮ ಸ್ವಾರ್ಥ ಹಂಚಿನೊಂಡು ಆರ್ಥಿಕವಾದ ಅಥವಾ ಪೈಸೆ ಜಾಗ ಒವ್ಲ ನಂಕ ಬಿಡ್ಸಿ ಅಲ್ಪ ಕೇವಲ ರಕ್ಷಣೆ ದೇಶ ರಕ್ಷಣೆ ಜನಕ್ಕುಲನ ಎಡ್ಡೆ ಪುಗು ಮಾತ್ರ ನಮ್ಮ ಬಯಕು ನೆನಪ ನಮಕೆಂಚಿನ ನಮ್ಮ ತೂಪಿಚ್ಚಿ ದಯಪಂಡ ನಮ್ಮ ತೂಪನಕ್ಕೆ ಬೇತ ಜನ ಅದೇ ಅಂಚನಾಗ ನಮ್ಮ ಆ ಜನಕ್ಕುಲನ ರಕ್ಷಣೆ ಕೊರ್ಪು ನಮ್ಮ ಕರ್ತವ್ಯ ನಿಜವಾದ ಎಂಕ ಅವು ತಿಕ್ಕನೆ ನಂದ ಒಂಜಿ ಇನ್ನೊಂಜಿ ಭಾಗ್ಯ ಪನೋಡು ದಂಡ ಏನ್ ಒಂಜಿ ಮನುಷ್ಯ ಜನ್ಮ ಎಂಕ್ಲೆ ಪಂಡ ಎಲ್ಲಿ ಪುನಗ ಗುರುಕುಲ್ ಪಂಡೊಂದಿತ್ತೇರು ನಾವು ಹುಟ್ಟಿ ಬೆಳೆದಾಗ ಇತರರಿಗಾಗಿ ಬಾಳ್ಬೇಕು ಅಪ್ಪಾಗ ಅವು ಎನ್ನ ಆಡೆ ಒಂಜಿ ಸ್ಥಿರವಾದಿತ್ತು ನಾವು ಎನ್ನ ಆ ಡ್ರೆಸ್ ಪಾಡ್ದಾನೆ ಎಂಕ ಒಂಜಿ ಸಾರ್ಥಕತೆ ಎಂಚಿನ ಎನ್ನ ಗುರುಕುಲ್ ಪಂಡೇರ ಐನ ಕೊಂಚ ಮನ್ಪೇರೆ ಸಾಧ್ಯತೆ ಆಂಡ್ ಒಂಜಿ ಅವಕಾಶ ಪನ್ಪುಣ ಒಂಜಿ ಎಂಕ ಇತ್ತನೆ ನನ್ನ ಮನಸ್ಸು ಅವು ಎಂಕೊಂಜಿ ಪೊರ್ಲುಡೆ ನಡತದು ಈ ಒಂಜಿ ಅನುಭವ ನಮ್ಮ ಯುವ ಜನತೆಗೆ ದಾದ ಪನ್ಪಾರೆ ಒಂಜಿ ವೇಳೆ ನಮಕ್ ಆರ್ಮಿಗೆ ತೋಜನ ಪೋಯರ ಪ್ರಯತ್ನ ಮಂತೊಂದುಲ್ಲೆ ಕೆಲವರಿಗೆ ತಿಕ್ಕೊಂದು ಅವ ಇಂಚಿನಕ್ಲೆಗ್ ಕೆಲವರು ನಿರ್ಲಕ್ಷ್ಯ ಮನ್ಪನಕ್ಲೆ ಆಯ್ತು ಒಂಜಿ ಬಗ್ಗೆ ಪನ್ಪುಂಡು ನಂಡ ಆರ್ಮಿದಾಗೆ ಪನ್ಪುಣೆ ಅಂಚೆನೆ ಇದು ಪೋಯರೆ ಒಂಜಿ ಇಂಟ್ರೆಸ್ಟ್ ಪಂಡ ಆರ್ಮಿಗೆ ಸೇರೋಡುಂದಾಂಡ ತಂಡ ಒಂಜಿ ರಕ್ಷಣಾ ಪಡೆಗೆ ಸೇರೋಡುಂದಾಂಡ ಆರ್ಮಿ ಬೊಕ್ಕ ನೇವಿ ಏರ್ ಫೋರ್ಸ್ ಮೂಜಿಲ ಉಂಡು ರಕ್ಷಣಾ ಪಡೆಗೆ ಪೋಡುಂದಾಂಡ ನಮ್ಮ ಸಾಧಾರಣ ಒಂಜಿ 10ನೇ ಕ್ಲಾಸ್ ಕರಿದಾನಗನ ಆಯನ ಮನಸ್ಸಿಗೆ ಬರೋಡು ಯಾನ ದುಂಬುಗು ಇಂಚಿನ ಒಂಜಿ ಉದ್ಯೋಗ ಪೋಡು ಪನ್ಪು ನಾವು ಕೇವಲ ಅವಳು ಉದ್ಯೋಗದ ದೃಷ್ಟಿಡೋ ಅಥವಾ ಸಂಪಾದನೆದ ದೃಷ್ಟಿಡೋ ಪೋಪುನ ಉದ್ಯೋಗ ಅತ್ತವು ಗೊತ್ತಾದೆ ಅವು ಪಂಡ ನಮ್ಮ ಎಂಚಿನ ಒಂಜಿ ಸೇವೆ ಉಂಡು ನಂಗೆ ತಿಕ್ಕೊಂಡು ಅವು ಸಂಬಳ ತಿಕ್ಕೊಂಡು ಸಂಬಳ ರೂಪಡು ತಿಕ್ಕು ಅಂಡ
ಪಂಡ ನಮ್ಮ ಕೊರ್ಪುಣ ಉಂಡತಿ ನಮ್ಮ ಸಂಬಳಗಾದ ಕೊರ್ಪುಣೆ ಎಂದು ನಮ್ಮ ಮನಸ್ಸಿಡು ಬರೀರಬಲ್ಲಿ ಜನಕುಲಿನ ಸೇವೆ ಎಂದು ಎನ್ನೊಂಜಿ ಎಂಕ್ತಿಕ್ನಂಚಿನಂಜಿ ಭಾಗ್ಯ ದೇಶ ಸೇವೆ ರಕ್ಷಣೆ ಪನ್ಪುಣ ಆ ಒಂಜಿ ಮನಸ್ಥಿತಿ ಬೋಡು ಬೊಕ್ಕ ಇತ್ತದ ಜನಕುಲಿ ಜೋಕ್ಲೆ ಪಂಡ ಯಾನ್ ಪನ್ಪುಣ ಈತೆ 10ನೇ ಕ್ಲಾಸ್ ಕರಿದಾದ್ ಆಯ ಒಂಜಿ ಶಾರೀರಿಕವಾದ ಫಿಟ್ ಬೋಡು ಸಾಧಾರಣ ಐಕ್ ಲಿಮಿಟ್ ಎತ್ತರ ಪೂರ ಉಂಡು ಸೊ ಒಂಜಿ 157 ಸೆಂಟಿಮೀಟರ್ ಮಿತ್ತುಗು ಬೋಡು ಅಂಚನೆ ತೂಕ 52 ಕಿಲೋದು ಮಿತ್ತುಗು ಬೋಡು ಹಾಕೊಂಡು ಬೊಕ್ಕ ಫಿಸಿಕಲ್ ಫಿಟ್ನೆಸ್ ಬೋಡು ಅಂಚನೆ ಬೊಕ್ಕ ಮೆಡಿಕಲಿ ಬೊಕ್ಕ ಮೆಂಟಲಿ ಮಾತೆಡ್ಲ ಬೋಡು ಮಲ್ಲ ಕಲಿಕೆ ಬಂದದ್ದು ಬೋಡ್ಚಿತ್ತು ಒಂಜಿ PUC ಪಾಸ್ ಆಯ್ನಕ್ಲೆಗ್ಲ ಮಿಲಿಟರಿ ಪಾಸ್ ಕೆಲಸ ಮಾಡ್ತಾರೆ ಅವಕಾಶ ಉಂಟು ಪಂಡ ಐಟ್ ಬೇತೆ ಬೇತೆ ವರ್ಗಗಳು ಉಂಟು ಐಕ್ ಸೆಲೆಕ್ಷನ್ ಆದ್ಕೊಂಡು ಇತ್ತೆ ಅಗ್ನಿವೀರ ಪನ್ಪುಣ ಒಂಜಿ ಹೊಸತ್ತು ನೇಮಕಾತಿ ಉಂಟು ಅಕ್ಲೆಗ್ 4 ವರ್ಷ ಕೆಲಸ ಮಂತಂದಾಂಡ ಬೊಕ್ಕ ಐಟೆ ಉಂತೋಡ್ದಾಂಡ ಐಟೆ ಕಂಟಿನ್ಯೂ ಮನ್ಪೋಳಿ ಅತನ ಬತ್ತದ ಬೊಕ್ಕ ಊರುಡ್ದಾನೆಲ್ಲ ಉದ್ಯೋಗ ಮನ್ಪುಣದಾಂಡ ಅವಳ ಮಲ್ಪೋಳಿ ಪಂಡ ಐಕೊಂಜಿ ಬೇತೇನೆ ಪ್ರಿಯೋರಿಟಿ ಕೊರ್ಪೇರಿತ್ತೆ ಸರ್ಕಾರ ಅಂಚ ಪಂಡದುಂಡು ಅಕ್ಲೆಗ್ ಅಗ್ನಿವೀರ ಕೆಲಸ ಮಂತನಕ್ಲೆಗ್ ಒವ್ವೇ ಡಿಪಾರ್ಟ್ಮೆಂಟ್ ಗೆ ಪೋವಾರೆ ಅಕ್ಲೆಗ್ ಒಂಜಿ ಪ್ರಿಯೋರಿಟಿ ಕೊರ್ಪೇರು ಪಂಡ ಐಟೆ ಎಂಚಿನ ಹೋತಂಡ ಐತೆ ಇರು ಒಂಜಿ ಆಜಿ ತಿಂಗಳ ಟ್ರೈನಿಂಗ್ ಮಂತದನಾಗ ಆಟೋಮ್ಯಾಟಿಕ್ ಆದ ಅಕ್ಲು ಒಂಜಿ ಶಿಸ್ತುದ ಸಾಧೀನ ಪತ್ಪೇರು ಅಂಚ ಏನ್ ಪನ್ಪುಣೆ ಐತೆ 10ನೇ ಕ್ಲಾಸ್ ಕರೀದು 16 ಕ್ಲಾಸ್ ಅಂದ್ರೆ PUC ಪೂರ ಆದ್ ಅಕ್ಲೆ ಕೆಲಸ ಇಜ್ಜಿಂದು ಕುಲ್ಲುನೆ ಕೊಡ್ಚಿ ಅಗ್ನಿವೀರ ಮುಖಾಂತರ ರಕ್ಷಣಾ ಪಡೆಗೆ ಸೇರ್ಪಡೆ ಅವಳು ಫಿಸಿಕಲಿ ಬೊಕ್ಕ ಮೆಡಿಕಲ್ ಮೆಂಟಲ್ ಈ ಮೂಜಿ ರೀತಿ ಫಿಟ್ ಆದಿತ್ತಂಡ ಯಾವು ಅವೇ ಕಾಸು ಕೊರಡೈನ ಅಗತ್ಯ ಇಜ್ಜಿ ಬೊಕ್ಕ ಇತ್ತೆ ಪಂಡ ಒಂಜಿ ಉದ್ಯೋಗ ದೃಷ್ಟಿ ಇಡ್ಲ ಪೋಲಿ ಪಂಡ ಆಡೆಗೆತ್ತನಾಗ ಉದ್ಯೋಗ ಸಂಬಳಗೊಂದು ಎತ್ತು ಬೆನಿಯರೆ ಆಯ್ ನಿಸ್ವಾರ್ಥಿಯಾದ ಅಲ್ಪ ಉಪ್ಪೋಡು ಪನ್ಪುಣ ಒಂಜಿ ಎನ್ನ ಉದ್ದೇಶ ಅಂಚನೆ ಇತ್ತೆ ಪಂಡ ಮಸ್ತ್ ಜವನರಿಗೆ ಕೆಲಸ ಅಂದೆ ಉದ್ಯೋಗ ತಿಕ್ಕುಜಿ ಯಾನ್ ಕಲ್ತನೆಗೆ ತಕ್ಕದ ಉದ್ಯೋಗ ತಿಕ್ಕುಜಿ ಪನ್ಪುಣ ಬೇಜಾರು ಉಳ್ಳೇರು ಅಂಡ ಆ ಬೇಜಾರು ದಿಯರ ಬಲ್ಲಿ ಯಾನ್ ಕಲ್ತನೆಗೆ ಎಂಕ್ ತಿಕ್ಕೋಡು ಪನ್ಪುಣ ಕೆಲಸ ಇಜ್ಜಿ ದಾಯ ಪಂಡ ಇತ್ತೆ ಉದ್ಯೋಗದ ಸಮಸ್ಯೆಗಳು ತುಲೆ ಪಂಡ ಮಾಂತ ಜಾಗೆಗಳ ಕಾಂಪಿಟಿಷನ್ ಬೊಕ್ಕ ಸರ್ಕಾರ ಕೊರ್ಪುಣಂಚಿನ ಕಾಂಪಿಟಿಷನ್ ಪರೀಕ್ಷೆಗಳಂಚೆನೆ ಜವನರಿಗೆ ಇನ್ ಫೇಸ್ ಮನ್ಪೇರೆ ಭಾರಿ ಕಷ್ಟ ಉಂಟು ಐಕಾದ್ ಓವು ಜಾಬ್ ತಿಕ್ಕುಂಡ ಐಕ್ ಪೋಡು ಸೊ ಅಂಚ ಈ ಮಿಲಿಟರಿಗೆ ಸೇರೋಣ ಆತರ ರಕ್ಷಣಾ ಪಡೆಗೆ ಸೇರಿಯರೆ ಆತ ಮಲ್ಲ ಕಷ್ಟ ಇದ್ದುಲೆ ಆಗ ಫಿಸಿಕಲ್ ಏನೈತೆ ಪಂಡತೆ ಈ ಮೂಜಿ ಟೆಸ್ಟ್ ಪಾಸ್ ಆರಾಮಡ್ ಪಾಸ್ ಆಯ್ರಾಪುಂಡು ದಾಲ ಸಮಸ್ಯೆಗಳು ಇಚ್ಚಿ ಆಯ್ ಪಾಸ್ ಆದ ಪೋಡ ಅಂಡ ಇಂಚಿನ ಒಳ್ಳೆ ಗೊತ್ತುಂಡ ಒಂಜಾತ್ ಜೀವನೋಡು ತ್ಯಾಗ ಮಲ್ಪಡಾಪುಂಡು ತನ್ನ ಇಲ್ಲದ ಕೇಳ್ಬಿಟ್ಟಾಪುಂಡು ಅಂತ ದೂರ ಅಂತಡಾಪುಂಡು ಬೊಕ್ಕ ಇಲ್ಲದ ಮಿತ್ರರನೊಟ್ಟಿಗೆ ಆತನ ಊರದ ಮಿತ್ರರನೊಟ್ಟಿಗೆ ಆಕ್ಲೇನ್ ಪೂರ ಅಂತ ಬುಡುದು ದೂರ ಅಂತಡಾಪುಂಡು ಅವು ಮಲ್ಲ ಬೇಜಾರಿಂದ ಬರ್ಪುಜಿ ದಯಪಂಡ ಆಯ್ ಒಂಜಿ ದೇಶದ ರಕ್ಷಣೆಗೆ ಪೋಪುಣಿರ್ದಾದ್ ಮಾತೆರ್ಲ ಬರ್ತೇನೆ ಆ ಬೊಕ್ಕ ಆಯನ ಇಲ್ಲಕ್ಲೇನು ತೀರ ಊರ್ದಕ್ಲು ಉಳ್ಳೇರು ಆತರ ಸಮಾಜ ಉಂಟು ಆಗದೆಲ್ಲ ಬೇಜಾರದ ಸಂಗತಿ ಇಜ್ಜಿ ಇಂಚ ಒಂಜಿ ಸಿಸ್ಟಮ್ ಉಡ್ಕೊಂಡ ಎಡ್ಡೆಂದ ಎನ್ನ ಅಭಿಪ್ರಾಯ ಎನ್ನ ಜವನರಿಗೆ ನಮ್ಮ ಊರದ ಸಮಾಜದ ಜವನರಿಗೆ ಪನ್ಪುಣಂಚಿನ ಪಾತ್ರೆ ಹೋಗತ್ತೆ ಕೆಲವರು ತೆನೆಗಳಂಜಿ ಬಂಡೆ ಪಾತ್ರೆ ಅವರಿಗೆ ಕೆಲವರು ಪನ್ಪೇರು ಎಂಚವರು ನೌಕರ ತಿಕ್ಕುಣತ್ತಿ ಅವು ಇದು ಬಂಗ ಉಂಡು ಆಗ್ಲೇ ಎಂಜಿ ನಾನು ಪರೇರು ಇಜ್ಜಿ ಬಂಗದಾನ ಇಜ್ಜಿ ಪ್ರಯತ್ನ ಬೋಡು ನಮ್ಮ ಪ್ರಯತ್ನ ಮಲ್ಪೋಡು ಒಂಜಿ ಸರ್ತಿ ಅತ್ತು ಈರೆಗ್ ಐಟ್ ಪ್ರಾಯ ಉಂಡು 18 ವರ್ಷದ 23 ವರ್ಷ ಮುಟ್ಟ ಆಗ ರಕ್ಷಣಾ ಪಡೆಗೆ ಸೇರೋಣಂಚಿನ ಪ್ರಾಯ ಆ ಪ್ರಾಯದ ಉಳಾಯ ಏತು ಸರ್ತಿಲ್ಲ ಟ್ರೈ ಮಲ್ಪೋಳಿ ಅಂಚಿನ ಅವಂದು ಜವಾನ ಬೇಸಿಕ್ ಪೋಪುಣ ಬೊಕ್ಕ ಆಫೀಸರ್ಸ್ ಲೆವೆಲ್ ಪೋಯರಾಪುಂಡು ಅಕ್ಲೆಗ್ ಡಿಗ್ರಿ ಮಂತದ್ ಒಂಜಿ 25 ವರ್ಷ ಮುಟ್ಟದ ಪ್ರಾಯದ ಗ್ಯಾಪ್ ಕೊರ್ಪೇರು ಆ ನೆಟ್ ಅಕ್ಲೆ ಪರೀಕ್ಷೆ ಬರಿದ ಇಟ್ಲ ಜಾಯಿನ್ ಆಯ್ರಾಪೋಳಿ ಅಂದ್ ಅಂಚನಾಗ ಸಾಧಾರಣ 25 ವರ್ಷ ಮುಟ್ಟ ಪ್ರಯತ್ನ ಮಂತೊಂದೇ ಇತ್ತಂಡ ತಿಕ್ಕೊಂಡು ಯುದ್ಧದಕ್ಕೆ ಯುದ್ಧದ ತೀರೆ ಮಾತ ಬಗೆತ್ತ ವ್ಯವಸ್ಥೆಗಳ ಇಟ್ಟು ಉಂಡು ಬೇತೆ ಬೇತೆ ಕೆಲಸಗಳು ಉಂಡು ಆ ಕೆಲಸಗೂ ನಮ್ಮ ಆಕಲಿ ಲೆಪ್ಪೇರು ಆ ಕೆಲಸಗೂ ನಮ್ಮ ಅಟೆಂಡ್ ಆಂಡ ಆಕೆ ನಮ್ಮ ಅರ್ಹತೆಗೆ ಒಂದು ಆಕೆ ಕೆಲಸ ಆಕಲಿ ಕೊರ್ಪೇರು ಸರ್ವಿಸ್ ದದಾಲ ಇರಗಿ ಪ್ರಾಣಾಪಾಯ ಅಂಚಿನದಲ್ಲ ಐನು ಉಂಡು ಪ್ರಾಣಾಪಾಯ ಪಂಡ ದೇವರ ದಯವಿಟ್ಟು ಅಂಚಿದಲ್ಲ ಬತ್ತದ ಜಿ ಕೆಲವೊಂಜಿ ಅವಘಡಗಳು ಇಲ್ಲಿ ಬರ್ಕೊಂಡು ನಮ್ಮ ಲೋಕಲ್ ಆದ ಜರ್ನಿ ಮಲ್ಪುನಾಗ ಅಟ್ಯಾಕ್ ಆಪುನಾವು ಪೂರ ಉಪ್ಪುಂಡು ಐಕ್ ಬಾಡ ಇನ್ನ ವ್ಯವಸ್ಥೆಗಳನ್ನ ಎಂಕ್ಲೆಗೆ ತರಬೇತಿ ಪಂಡದು ಬರ್ಪೇರು ಆ ತರಬೇತಿ ಪಂಡದ ಎಂಕ್ಲೈನ ಎಂಚ ತಪ್ಪವಡು ಎಂಕ್ಲಿನ ಸ್ವರಕ್ಷಣೆ ಎಂಚ ಮಂತ ನೋಡು ಪಂಪುನ ತರಬೇತಿ ಪಂಪೇರತ್ತೆ ಎಲ್ಲೇ ಪೂರ ಕೆಲವು ಬರ್ಪುಂಡು ಆಕ್ಸಿಡೆಂಟ್ಗಳು ಆತಂದು ಎನ್ನ ಎದುರುಡಿ ಮಿಲಿಟೆಂಟ್ಸ್ ಬತ್ತದು ಹಾಕದು ಪೋಯಿ ನಾವ್ ಎನ್ನ ಎದುರುಡೆ ಉಂಡು ಅವು ಏತೋ ಎಂಕ್ಲಿನ ಒತ್ತಿಗೆ ಎತ್ತನ ಅಕ್ಲೇನ ಎಂಕ್ಲೋನೆ ಪತ್ತದು ಅಕ್ಲನ ಇಲ್ಲಡಿಗೆ ಡೆಡ್ ಬಾಡಿ ಎತ್ತೈನವಳ ಉಂಡು ಅಂಚಿನ ಪೂರ ಪರಿಸ್ಥಿತಿಗಳು ಬರ್ಪುಂಡು ಐನ್ ದಾಲ ನಂಕ್ ದಾಲ್ ಮಲ್ಪೇರ ಪೂರ ವಿಧಿ ಲಿಖಿತ ಐನ್ ದಾನ ಮಲ್ಪೇರ್ಲ ಅವು ದೇಶಕ್ಕೆ ಅಕ್ಲು ಕೊರ್ಪುಣಂಚಿನ ಒಂಜಿ ಅರ್ಪಣೆ ಅಂದಂದ ಖಂಡಿತ ಇವತ್ತು ನಮ್ಮ ಮುಖ್ಯವಾದ ನಮ್ಮ ಉದ್ದೇಶ ಎಂಜಿನ ನಮ್ಮ ದೇಶ ಸೇವೆ ಅಪ್ಪನ ಭಾರತ ರಕ್ಷಣೆ ಜನಕುಲೆ ನಮ್ಮನ್ನು ನಂಬುವಂತ ಇತ್ತನಂತ ಜನಕುಲೆಗ್ ಸಂಪೂರ್ಣ ರಕ್ಷಣೆ ಕೊರ್ಪುಣ ನಮ್ಮ ಒಂಜಿ ಕರ್ತವ್ಯ ಇತ್ತ ಮಾಸ್ಟರ್ ಆದುಲ್ಲಾರು ಶಿಕ್ಷಕ ವೃತ್ತಿ ಬರೋಲ್ಲ ಈ ಒಂಜಿ ವೃತ್ತಿ ನೀರು ನಮ್ಮ ನೆಕ್ ಬರ್ಪಣೆ ಈತ ಈರ್ನ ಅಂಜನ ಮನ್ಪರ ಮಿಲಿಟರಿ ನೆಕ್ ದುಂಬೇರಿ ಎನ್ನದಿತ್ತಾರ ನಾನೇನು ನೆಕ್ ಪೋಪೆ ಒಂಜಿ ಶಿಕ್ಷಕ ಆದೇನು ಬೇಲೆ ಮನ್ಪೆ ನನ್ ಇರು ದುಂಬೆ ಎನ್ನದಿತ್ತನ ಅವು ಪಂಡ ಎನ್ನ ವಿದ್ಯಾರ್ಥಿ ಜೀವನೋಡು ಸುರುಟ್ಟೆಂಕ್ ಒಂಜಿ ಆಸೆ ಇತ್ತು ಮಾಷ ಸುರುಟು ಅವಾಗ ಆರ್ಥಿಕ ಸ್ಥಿತಿ ಎಂಕ್ ಡಿಗ್ರಿ ಆದಾನಾಗ B.Ed ಮನ್ಪೊಡಿತ್ತಂದು ಆರ್ಥಿಕ ಸ್ಥಿತಿ ಬಾರಿ ಕಂಗಾಲಾದಿತ್ತಂದು ಎಂಕ್ ಡಿಗ್ರಿ ಮನ್ಪುಣಂಚಿನ ಒಂದು B.Ed ಮನ್ಪುಣಂಚಿನ ತಾಕತ್ ಇಜ್ಜ
ಆ ಸಮಯದ ಬೊಕ್ಕ ಐನ್ ಕೈ ಬಿಡಿಯಾನ್ ಆಪುಜಿ ಪನ್ಪುನ ದೃಷ್ಟಿ ಕಂದು ತಿಕ್ಕನೆ ನನ್ನ ಎನ್ನ ಯೋಗಡ ಉಂಡು ಈ ಮಲ್ಪುಡುಂದಿ ದೇಶ ಸೇವೆ 17 ವರ್ಷ ರಕ್ಷಣದ ಬಗ್ಗೆ ಕರ್ತವ್ಯ ರಕ್ಷಣದ ಒಂಜಿ ನೆನಪನ್ನ ತಿಕ್ಕನೆ ಬಂಡ NCC ಪೂರ ಇತ್ತೆ ಅಪ್ಪ ಒಂಜಿ ದೇಶದ ಬಗ್ಗೆ ಮಲ್ಲ ಒಂಜಿ ಭಕ್ತಿ ಇತ್ತು ಅಪ್ಪ ಎಂದು ಎಂಕ್ ತಿಕ್ಕಂಡೆ ಒಂಜಿ ಎನ್ನ ಯೋಗ ಅಪ್ಪ ಮಂತದ ರಿಟೈರ್ಡ್ ಆದ ಬತ್ತಿ ಬೊಕ್ಕ ಬುಕ್ಕಲ ಎಂಕ್ ತಿಕ್ಕೊಂಡಂಚಿನ ಒಂಜಿ ಎಲ್ಲಿ ಪೆನ್ಷನ್ ಐಟ್ ಬೊಕ್ಕ ಇತ್ತದ ಪರಿಸ್ಥಿತಿ ತುನಗ ಜೀವನ ಸಾಗಂದು ಅಂದಾಂಡ್ ಅಪ್ಪ ನಾನು ಎಂಚಿನ ಒಂಜಿ ಉದ್ಯೋಗ ಮನ್ಪೋಡು ನಾನಾಗ ಎಂಕ್ ಎನ್ನ ದುಂಬುದ ನೆನಪು B.Ed ಮಲ್ಪುಗ ಅಂಚೆ B.Ed ಮಲ್ತದ ಅದ ಎಂಕ್ ಬೊಕ್ಕ ಒಂಜಿ ಅಧ್ಯಾಪಕ ವೃತ್ತಿಗೆ ಪೋಪುನಂಜಿ ಸಾಧಾರಣ ದೇಶ ಸೇವೆ ಬಂಡ ಅಧ್ಯಾಪಕ ವೃತ್ತಿ ಬಂಡ ಸಮಾಜ ಕಟ್ಟುಣ ಸೇವೆ ಒಂಜಿ ಎಡ್ಡೆ ಸಮಾಜನ ನಿರ್ಮಾಣ ಮನ್ಪುನಂಚಿನ ಕೆಲಸ ಅವು ನಮ್ಮ ರಕ್ಷಣೆ ಮನ್ಪುನಂಚಿನ ದೇಶದ ರಕ್ಷಣೆ ಅವು ಆ ರಕ್ಷಣೆ ಇದ್ದಂದ್ರೆ 3 ಇಂಚಿನ ಮಲ್ಪೆರ್ಲ ಅಲ್ಲಿ ಖಂಡಿತ ರಡ್ಲ ಎನ್ನ ಉದ್ಯೋಗ ರಡ್ಲ ಒಂಜಿ ಎಡ್ಡೆ ನೆಟ್ಟೆ ಪೋತುನಂದು ಎಂಕ್ ಒಂಜಿ ಸಮಾಧಾನ ಉಂಟು 78ನೇ ವರ್ಷ 14ನೇ ದಿನ ದಿನ ಅವಾಗ ಈ 14ನೇ ದಿನಕ್ಕೆ ಸ್ವಾತಂತ್ರ್ಯ ದಿನ ಮತ್ತು 14ನೇ ದಿನ ಅಪ್ಪ ನೆತ್ತ ಈರಿಗೊಂಜಿ ಸಮಾಜ ಒಂಜಿ ಎಡ್ಡೆಪ್ಪು ಪನ್ಪುನ ಸ್ವಾತಂತ್ರ್ಯ ದಿನ ಪಂಡ ನಮಕ್ ಪೂರ ಬಾರಿ ಖುಷಿ ಅದೇ ಪಂಡ ನಮ್ಮ ದೇಶ ಒಂಜಿ ಪರಕೇರ ಆಡಳಿತಿಗೆ ಇತ್ತದು ಅಯ್ಯ ನಮ್ಮ ಹಿರಿಯಾಕ್ಲು ಅವೇತೋ ವೀರರು ಈ ದೇಶ ಬೋಡಾದು ಇರ್ಲು ಪಗೆಲು ಶ್ರಮ ಪಡ್ತದೆ ಪಂಡ ಆ ಸಮಯ ನೋಡ್ಲಂಚಿನ ಅಕ್ಲೆ ತನ್ನೇನು ತಾನು ಬುಡುದು ನಿಸ್ವಾರ್ಥ ಸೇವೆ ದೇಶ ಬೋರ್ಡ್ ಪನ್ಪುನ ದೃಷ್ಟಿಡು ಅಕ್ಲೆ ಸ್ವಾತಂತ್ರ್ಯ ಕೊಣತ್ತ ಕೊರಿಯರು ನಮ್ಮ ಕೈಕ್ ಈ ಕೊರ್ಲಂಚಿನ ಕೈ ಇನಿಕ್ 78 ವರ್ಷ ಒಂದು ಉಂಡು ಐನ ಆಚರಣೆ ಮಂತೊಂದುಲ್ಲ ಈ ಒಂಜಿ ಸ್ವಾತಂತ್ರ್ಯ ದಿನಾಚರಣೆನು ಕೇವಲ ಐನು ನಮ್ಮ ಅಕ್ಲು ಕೊರ್ತೇರು ನಮ್ಮ ಆಚರಣೆ ಮನ್ಪುಡುಂದತ್ತು ಇಂದೇನು ರಕ್ಷಣೆ ಮನ್ಪುಣಂಚಿನ ಶಕ್ತಿ ನಮ್ಮ ಮಾಡಬಹುದು ಈ ಅಕ್ಲಿ ಹಿರಿಯಾಕ್ಲು ಮಂತು ಕೊರ್ನೇನು ನನ್ನ ದುಂಬುಗು ಸಾಗವನ ಜವಾಬ್ದಾರಿ ನಮ್ಮ ಕೈಟುಂಟು ನನ್ನ ಇತ್ತೆ ನಮ್ಮ ಈತ ಮಂತೊಂದು ಗೊತ್ತಾ ನನ್ನ ದುಂಬುದ ಪೀಳಿಗೆ ದೇವದನ್ನ ಎಡ್ಡೆಡ್ಕೊಂಡು ಹೋಡ ಸ್ವಾತಂತ್ರ್ಯ ಮಂಡ ನಮ್ಮ ಸ್ವತಂತ್ರ ಅದು ಪುಣತೆ ಡಾಕ್ಟರ್ ಅಂಬೇಡ್ಕರ್ ಪ್ರಜಾಪ್ರಭುತ್ವ ಒಂಜಿ ಏತು ಸೋಪುಡೆ ಜನಕುಲೆಗೆ ಅಕ್ಲೆಕ್ಲನ ಹಕ್ಕು ಆ ಪ್ರಕಾರ ಇತ್ತೆ ನಡತೊಂದುಂಡತಿ ಅಂಚೆ ಐನು ಒರಿತೊಂದು ನನ್ನ ದುಂಬುಗೆ ಎಡ್ಡೆ ಸಾಧಿಗೆ ಕೊಂಡಾಡಾಪು ನಾವು ನಮ್ಮ ಜವಾಬ್ದಾರಿ ನಮ್ಮ ಕರ್ತವ್ಯ ಜವಾಬ್ದಾರಿ ಐನು ಯುವ ಪೀಳಿಗೆ ಹೆಚ್ಚಿಗೆ ಒತ್ತು ಕೊರುಡು ಕೇವಲ ಒಂದು ಆಗಸ್ಟ್ 17 ನಮ್ಮ ಸ್ವಾತಂತ್ರ್ಯ ದಿನಾಚರಣೆ ಒಂದು ಜೈ ಪಾಡ್ದು ಬುಂಡ ಆಡಿಗೆ ಆಪುಜಿ ದಿನಪೂರ್ತಿ ವರ್ಷ ಪೂರ್ತಿ ನಮ್ಮ ಇಟ್ಟೆ ಅವೇ ಒಂದು ಧ್ಯಾನ ಒಡುಪೋಡು ನಮ್ಮ ದೇಶದ ಬೆಳವಣಿಗೆ ಇಂಚಾವಡು ಅನ್ಪುಣ ದೃಷ್ಟಿಗೆ ನಮ್ಮ ಯುವ ಪೀಳಿಗೆ ಬೋಡು ಅವು ರಕ್ಷಣೆ ಆದುಪ್ಪು ಅತ್ತನ ಆರೋಗ್ಯ ಆದುಪ್ಪು ಕೃಷಿ ಕ್ಷೇತ್ರ ಆದುಪ್ಪು ಮಾಂತೇಡ್ಲ ದೇಶದ ಬೆಳವಣಿಗೆ ಆವಡು ಪಂಡ ಸಮಾಜದ ಬೆಳವಣಿಗೆ ಆವಡು ಸಮಾಜದ ಬೆಳವಣಿಗೆ ಅಂದ್ರೆ ಜನಕ್ಕೂ ಆಟೋಮೆಟಿಕ್ ಬೆಳವಣಿಗೆ ಆಗುತ್ತೆ ಇದಕ್ಕೆ ನಮ್ಮ ನಿಸ್ವಾರ್ಥ ಒಂಜಿ ಮನಸ್ಸು ನಮ್ಮಡಬಹುದು ಐತೆ ಸ್ವಾತಂತ್ರ್ಯ ಹೋರಾಟಗಾರರೇನು ನೆನಪು ಮಾಡ್ತೊಂದು ಒಂಜಿ ಕೆಲವೇರೇನು ಮಾಚರು ಹೆಚ್ಚ ಮಸ್ತ್ ಜನ ಉಳ್ಳೇರು ಒಂಜಿ ನೆನಪು ಅನ್ಪುಣ ಏರೇನ ಇರು ಒಂಜಿ ಈ ಪೊರ್ತುಡು ಪನ್ಪರ್ ಪಂಡ ಸ್ವಾತಂತ್ರ್ಯ ಹೋರಾಟಗಾರರಾದಿತ್ತು ನಮ್ಮ ರಾಷ್ಟ್ರಪಿತ ಮಹಾತ್ಮ ಗಾಂಧೀಜಿ ಮುಖ್ಯವಾದ ಆರನ ನೇತೃತ್ವಡು ಬಾರಿ ಮಲ್ಲ ವೀರ ನಾಯಕರು ಆರ್ನೊಟ್ಟಿಗೆ ಪೋದು ಸ್ವಾತಂತ್ರ್ಯನು ನಂಗೆ ಕೊಣತ್ತು ಕೊಡ್ತೇವೆ ಅಂಚಿನ ನಮ್ಮ ಊರುಡ್ಲ ಅಂಚಿನಾಗ ಜನಕ್ಕೂ ಹಾಕ್ಲಿಕ್ಕೆ ಸಪೋರ್ಟ್ ಅದು ಪೋಯಿನ ಉಪ್ಪೇರು ನಮಕ್ ತೆರಿಯ ಅಂದ ಬಂಡ 47ನೇ ಇಸವಿದ ಟೈಮ್ ನಮ್ಮ ಹುಟ್ಟದ ಜಾಗ ಅಂಚಿನ ಮಹಾವೀರರು ನಮ್ಮ ಜಾಗೆಡ್ಲ ಉಪ್ಪೇರು ಅಪಗ ಅಕ್ಲೆಗೆ ಮಾತಾಡಗ್ಲ ಅಕ್ಲೆನ ಚೇತನಗೂ ದೇವರು ಎಡ್ಡೆ ಶಾಂತಿ ಕೊರಡು ನೆಮ್ಮದಿ ಕೊರಡು ಅನ್ಪುಣ ಎನ್ನ ಒಂಜಿ ಆಶಯ ಅಂಚೆನೆ ನನ್ನ ದುಂಬುಗ್ಲ ಇಂದೇನು ಎಡ್ಡೆ ಸಾಧಿವು ನಮ್ಮ ಬೆಳಗಾವಂದು ಪೋಡು ಸ್ವಾತಂತ್ರ್ಯ ತಿಕ್ಕಣದ ಬಂಡದ ನಾಡಿಗೆ ಬಿಟ್ಟಿರ ನತ್ತು ಇಂಕ ಹಕ್ಕೊಂಡು ಬಂಡ ನಮ್ಮ ಇನ್ನು ಬೇತೆ ಸಾಧಿಕೊಂಡಾರ ಬಳ್ಳಿ ಎಡ್ಡೆ ರೂಪಡ್ಕೊಂಡು ಇನ್ನು ಬೆಳವಣಿಗೆ ಮನ್ಪೋಡು ಅನ್ಪುಣ ಎನ್ನ ಒಂಜಿ ಆಸೆ ದೇಶ ಒರಿಪುಳ ಪೋ ಜನಕ್ಕಳಿಗೆ ತೊಂದರೆ ಯಾರ ಬರಲಿ ಈ ದೇಶ ಸೇವೆ ಅದಿಪ್ಪು ಅತಂದೈತೆ ವೃತ್ತಿ ಶಿಕ್ಷಕ ವೃತ್ತಿರುಳ್ಳಾರು ಒಂದೇನೇ ಗುರುತಿಸದು ಏನೇರಲ್ಲ ಮಾನಾದಿಗೆ ಮಂತ ನಾವು ಅತಂದ ಪ್ರಶಸ್ತಿ ಪುರಸ್ಕಾರ ಕೊರ್ನಂಚಿನ ಅದಾಲ ಉಂಡ ಈ ಇತ್ತೀರ್ನ ಜೀವನ ಪಂಡ ಯಾನೆ ರಕ್ಷಣಾ ಪಡೆ ಇಟ್ಟು ಪುನಾಗ ಎಂಕ್ಲೆಗ್ ಸರ್ವಿಸ್ ಆಯ್ನ ಲೆಕ್ಕ ಮೆಡಲ್ಸ್ ಪೂರ ತಿಕ್ಕೊಂಡು ಬೊಕ್ಕ ಇತ್ತೆ ಹೈ ಆಲ್ಟಿಟ್ಯೂಡ್ ಉಂಡ ಅವಳು ಹೈ ಆಲ್ಟಿಟ್ಯೂಡ್ ಮೆಡಲ್ಸ್ ಬೊಕ್ಕ OP ರಕ್ಷಕ ಆಪರೇಷನ್ ಏರಿಯಾ ಇತ್ತು ನನ್ನ OP ರಕ್ಷಕದವು ಬೊಕ್ಕ ಬ್ಲೂ ಸ್ಟಾರ್ದ ಅಂಚೆ ಪೂರ ಇತ್ತೆ ಮುರಾಣಿ ಆಪರೇಷನ್ ಸಿಂಧೂರ ಅಂಡತ್ತಿ ಅಂಚೆನೆ ಕೆಲವು ಎಂಕ್ಲಿನ ಇಲ್ಲಿಯ ಮಟ್ಟದವು ಕೆಲವು ಆಪರೇಷನ್ಗಳಿಗೆ ಪೂರ ಎಂಕ್ಲ ಭಾಗವಹಿಸಿದ ಐಕೊಂಜಿ ಮೆಡಲ್ಸ್ ಎಂಕ್ಲೆ ಕೊಡ್ಪೇವೆ ಅವು ಎಂಕ್ಲಿನ ರಕ್ಷಣಾ ಪಡೆ ಇಟ್ಟು ತಿಕ್ಕೊಂಡು ಅಂಚಿನ ಅಂದ ಸರಕಾರನೇ ಕೊಡ್ಕೊಂಡು ಅಂಚಿನ ಎಂಕೊಂಜಿ 4-5 ಮೆಡಲ್ಸ್ ತಿಕ್ಕದನು ಬೊಕ್ಕ ರಿಟೈರ್ಡ್ ಆಗಿ ಬೊಕ್ಕ ಊರ್ದು ಎಂಕ್ ಮಸ್ತ್ ಜನ ಮಸ್ತ್ ಸಂಸ್ಥೆಗಳು ಲೆತ್ತದ ಒಂಜಿ ಗೌರವ ಸನ್ಮಾನ ಪೂರ ಮಂತೊಂದು ಇತ್ತೆಲ್ಲ ಉಳ್ಳೇರು ಮಾತ್ರ ಅಕ್ಲಾಕ್ಲೇನ ಒಂಜಿ ನೆಕ್ಕೆ ಖುಷಿಕ್ ಬಾಡದು ಸೈನಿಕರೇನ ಲೆತ್ತದು ಒಂಜಿ ಸಮಾಜೋಡು ಗುರುತಿಸೋಡು ಕೇವಲ ಸನ್ಮಾನ ತನ್ನ ಗುರುತಿಸೋನು ಮಲ್ಲೆತ್ತು
ಅವು ನನ್ನತ್ತ ಯುವ ಪೀಳಿಗೆ ಒಂಜಿ ಪ್ರೇರಣೆ ಹಾಕೊಂಡು ಅಂಚ ಏನೋ ಎಂಕ್ ಬಾರಿ ಖುಷಿ ಹಾಕೊಂಡ ಅಕ್ಲೆ ಲೆತ್ತು ನಮ್ಮ ನಂಜಿ ಲೆಪ್ಪುನಾಗ ನಮ್ಮ ಸ್ವಾರ್ಥದತ್ತು ಸನ್ಮಾನ ಎಂಕ್ ಬೋರ್ಡು ಅನ್ಪುಣ ನಮ್ಮ ಆಪುಣ ಆ ಜನಕ್ಕಳಿಗೆ ಎಂಚ ಪ್ರೇರಣೆ ಬರೋಡು ನೆಕ್ಸ್ಟ್ ಗೊಂಜಿ ಯುವ ಪೀಳಿಗೆ ದುಂಬು ಬರೋಡಂಡ ಅಕ್ಲೆ ಪ್ರೇರಣೆ ತಿಕೊಡು ಆ ಮೆರೆಗಿಂಚ ಸನ್ಮಾನ ಅಂತ ಎಂಕ್ಲೆ ಎಂಚ ಮನ್ಪುಡು ಅನ್ಕೊಂಡು ಮನಸ್ಸು ಅಕ್ಲೆ ಬತ್ತನಂಡ ದುಂಬುಗು ಸಮಾಜ ಪೋಯರೆಡ್ಡೆ ಸಾಧಿ ಹಾಕೊಂಡು ಅನ್ಕೊಂಡು ದೃಷ್ಟಿ ಇಲ್ಲದ ಬಗ್ಗೆ ಪನ್ಪುನಾಂಡ ಇರಿಗೆ ಏತು ಜೋಕ್ಲು ಅಕ್ಲ ಸಹಕಾರ ಎಂಚ ಉಂಡು ಅಂತಂದು ಇಲ್ಲ ಬಂಡ ಎಂಕ್ ದುಂಬು ಅಪ್ಪ ಅಮ್ಮ ಉಪ್ಪನಾಗ ಎಂಕ್ಲ ಮೆಗ್ಗಿ ಎಂಕ್ಲ ಪೂರ ಒಟ್ಟಿಗೆ ನಿತ್ತ ದುಂಬು ಬೊಕ್ಕ ಎಂಕ್ಲ ಇಲ್ಲು ಬೇತೆ ಬೇತೆ ಮಂತೊಂಡ ಅಪ್ಪ ಅಮ್ಮನ ದಿನ ಕರಿಂಡಿ ಇತ್ತೆ ಎಂಕ್ ಬಂಡದ್ದು ರೆಡ್ಡಿ ಜೋಕ್ಲು ಉಳ್ಳೇರು ನೇಲೆ ಮಗಲು ಫಿಸಿಯೋಥೆರಪಿ ಆಂಡಾಲೆಗ್ MPT ಮಂತಾಳು ನೆಟ್ ಓರ್ಥೋ ಸ್ಪೆಷಲಿಸ್ಟ್ ಆದ್ ಬೊಕ್ಕ ಮಗೆ ಸೆಕೆಂಡ್ ಇಯರ್ PUC ಶಾರದಾ ವಿದ್ಯಾನಿಕೇತನ ತಲಪಾಡಿ ಕಾಲೇಜ್ ಓದೊಂದುಲ್ಲಿ ಬೊಕ್ಕ ಮಿಷಸ್ ಇಲ್ಲದ ಕೆಲಸ ಅಂತ ಬೊಕ್ಕ ಎಂಕ್ವರಿ ಮೆಗ್ಗಿ ಶೇಖರಿ ಬಂಡದು ಆಯನ ಕಾಂಟ್ರಾಕ್ಟ್ ಬೇಲೆಗಳೇನು ಅಂತೊಂದು ಆಗ್ಲ ರೆಡ್ಡಿ ಜೋಕ್ಲು ಉಳ್ಳೇರು ಮಿಷಸ್ ಆಗ್ಲೂ ಪೂರ ಒಟ್ಟಿಗೆ ಉಳ್ಳೇರು ತೊಂದರೆ ಒಟ್ಟಿಗೆ ಒಗ್ಗಟ್ಟಾದ ಪೋಂದುಲ್ಲ ಅಂದ ನಿಕ್ಲು ರೆಡ್ಡಿ ಜೋಕ್ಲು ಇರೆಗ್ ರೆಡ್ಡಿ ಜೋಕ್ಲು ಅವಾಗ ಇತ್ತ ಈ ಸಮಾಜ ನಮ್ಮ ಮಸ್ತ್ ಯುವ ಪೀಳಿಗೆ ಬಂದ ಮಸ್ತ್ ಜವನೇರಾದಿಪು ಜವಂದಿಲ ಮಸ್ತ್ ಸಾಧಿತ ಪರಿಣಾಮ ಮತ್ತು ಒಂದು ಒಂಜತ್ತ ಒಂಜಿ ವಿಷಯ ಅಡಿಕ್ಟ್ ಆದ್ ಕೆಲ ಮಸ್ತ್ ಅಕ್ಲನ ಕಲೆ ಒಂದು ಅಕ್ಲ ಜೀವನನೇ ಪೋಪನ ಅಂಜಿನ ಪರಿಸ್ಥಿತಿ ನಮ್ಮ ತಗೊಂಡು ಅಂಚಿನ ಯುವ ಜನತೆಗೆ ಯುವ ಪೀಳಿಗೆಗೆ ಈ ನಂಜಿ ಕೆಮ್ಮಿ ಬಾತಿರದ ಯುವ ಪೀಳಿಗೆ ಪಂಡ ಇತ್ತದ ಜೋಕ್ಲೇನ್ ತೂನಾಗ ಕೆಲವು ಪರಿಸ್ಥಿತಿಗಳು ನಂಗೆ ಬಾರಿ ಬೇಜಾರ ಒಂದೊಂದು ದಯಪಂಡ ಇತ್ತದ ಮುಖ್ಯವಾದ ಈ ಮೊಬೈಲ್ ಎಡ್ಡೆಗಳ ಯೂಸ್ ಮನ್ಪೋಲಿ ಕೆಲವು ಸರ್ತಿ ತಪ್ಪು ಸಾದಿಗೆ ಪೋಪುನಂಚಿನ ಸಾದಿಲ ಅವು ತೋಜ ಉಂಟು ಸೊ ಜನಕ್ಕಲು ಐಟ್ಲ ಸ್ಪೆಷಲ್ ಜೋಕ್ಲು ತಪ್ಪು ಸಾದಿನೇ ತಗೊಂಡು ಪೂಯಲ್ ತಗೊಂಡು ಅಕ್ಲೆ ಒಂಜಿ ಮನೋರಂಜನೆ ಹಾಕೊಂಡೊಂದು ಆಂಡ ಅವು ನಿಜವಾದ ಮನೋರಂಜನೆ ಶಾಶ್ವತ ಅಂಚಾಯ್ನ ಇರ್ದಾದ್ ಐನೇ ಆ ಪೋಷಕರು ಜೋಕ್ಲನ ಅಪ್ಪೆ ಅಮ್ಮೆ ಎಲ್ಲಿ ಉಪ್ಪುನಗನೇನು ಒಂತೆ ಕಂಟ್ರೋಲ್ಡ್ ಕೊಂಡ್ರೋಡ್ ಹಾಕೊಂಡು ರಡ್ನೇದಾದ ಜೋಕ್ಲೆಗ್ ದಿಂಜ ಫ್ರೀಡಮ್ ಕೊರಿಯಾರ ಬಲ್ಲಿ ಅವು ಇಂಚ ಗೊತ್ತುಂಡೆ ನಮ್ಮ ರಡ್ಡು ಕೈ ಇಂಚ ಉಂಡತ ಮಿತ್ತದ ಕೈ ಅಕ್ಲೆಗಂತೆ ಬೆಚ್ಚಗೆ ಉಪ್ಪೋಡು ತಿರ್ತದ ಕೈಟ್ಟು ಪ್ರೀತಿ ಪೋಡು ಅವು ಉಳಾಯಿರ್ದು ನಮ್ಮ ಮನಸ್ಸದ ಉಳಾಯಿರ್ದು ಬಾಳೆ ನಮಗೆ ಮಗಳು ಬಂದ್ಪುಣ ಪ್ರೀತಿ ಪೋಡು ಇದಾಯಿರ್ದು ಅಕ್ಲೇನೊಂಜಿ ತರ ದುಂಬುದ ಸಾದಿಗೆ ಪೋಪುಣ ರೀತಿದ ಅಕ್ಲೇನು ಕೊಂಡೋಡ ಪಂಡ ಕೆಲವು ಕಡೆಟ್ಟು ತತ್ತದನಗ ಜೋರು ಮಲ್ಪೋಡು ತಪ್ಪು ಬತ್ತದನಗ ತಪ್ಪುನು ಪನೋಡು ಐನ ಅಕ್ಲೇನ್ ಜೋರು ಅಂತದ ತಪ್ಪು ದತ್ತು ಅನ್ಪುಣ ಮಗಂದು ಈ ಮಲ್ಪುಣ ಸರಿ ಹತ್ತು ದುಂಬುದ ನಂಗೆ ಕಷ್ಟ ಉಂಡು ಐಕ ಬೋಡಾದ ಈ ಸಾದಿ ತತ್ತದು ಪೋಯರ ಬಲ್ಲಿ ಐನು ಪೂರ ಎಡ್ಡೆ ಪಾತ್ರ ಜೋಕ್ಲೆ ಪಂಡದ ತೆರಿಪ ಒಂದು ಪೋಡ ದಾಯಪಂಡ ಇತ್ತದ ಜೋಕ್ಲಿ ಕಷ್ಟ ಬತ್ತದ ಅನುಭವ ಇಜ್ಜಿ ಇತ್ತೆ ಪೂರ ಒಂಜಿ ರಡ್ಡು ಜೋಕ್ಲು ಉಳ್ಳೈನೆ ಅಪ್ಪೆ ಅಮ್ಮೆ ಬಾರಿ ಕಷ್ಟ ಬತ್ತದ ಏತು ಕಷ್ಟ ಬತ್ತಲ್ಲ ಅಕ್ಲೆ ಎಡ್ಡೆಡು ಪೋಡು ಅನ್ಪುಣ ದೃಷ್ಟಿ ಅಕ್ಲೆ ಉಂಡು ಅಪ್ಪೆ ಮಾಡ ಉಂಡು ಅವು ಈ ಜೋಕ್ನ ಅರ್ಥ ಮಲ್ಪುಜೇರು ಎನ್ನ ಅಪ್ಪ ಅಮ್ಮ ಎಂಕ್ ಬೋಡಾದ ಕಷ್ಟ ಬರ್ಪೇರು ಅನ್ಪುಣ ಅಕ್ಲೆ ಅರ್ಥ ಮಲ್ಪುಜೇರು ಐನ ಅರ್ಥ ಮಲ್ಪುಣ ಸ್ಥಿತಿಗೆ ನಮ್ಮ ಅಕ್ಲೇನು ಒಪ್ಪ ಓಡಾಪುಂಡು ಬೊಕ್ಕ ಇತ್ತೆ ಜೋಕ್ಲು ಕಷ್ಟ ಕೊರಡು ಯಾನ್ ಪನ್ಪುಣ ಅತ್ತು ಅತನ ಎಂಕ್ಲೋ ಯಾನಿಲ್ಲಿ ಉಪ್ಪುನಾಗ ಕೂಲಿ ಬೇಲೆ ಮಂತದ ಬಂದದ ಇತ್ತದ ಜೋಕ್ಲು ಕೂಲಿ ಬೇಲೆ ಮಂತ್ಪುಣ ಯಾನ್ ಪನ್ಪುಣ ಅತ್ತು ಅಂಡ ಆ ಒಂಜಿ ಕಷ್ಟದ ಸ್ಥಿತಿ ಅಕ್ಲೆಗ್ ಮನಸ್ಥಿತಿ ಬತ್ತನ್ನ ದುಂಬುಗ ಅಕ್ಲೆಗ್ ಜೀವನ ಡೆಡ್ಡೆ ಹಾಕೊಂಡು ಐನ ನಮ್ಮ ಪೋಷಕರು ಸರಿಯಾದ ಉಂಟುದ ನಮ್ಮ ಜೋಕ್ಲು ಸಾದಿ ತಪ್ಪದನ ರೂಟ್ ಎಂತು ಓಡಾಡಬಹುದು ಸಾದಿ ಎಂತು ಓಡಾಕೊಂಡು ಅಪಗ ಮುಖ್ಯವಾದ ಮೊಬೈಲ್ ಬರ್ಪಣಂಚಿನ ಎಡ್ಡ ವಿಷಯಗಳನ್ನು ದೆತನಾಡು ಹಾಳು ವಿಷಯಗಳನ್ನು ದೆಪ್ಪೆರ ಬಲ್ಲಿ ದಿನನಿತ್ಯ ಮೊಬೈಲ್ ಡೆ ಉಪ್ಪೇರಲ ಬಲ್ಲಿ ರಡ್ನದ ಸಂಘಟನೆ ಎಡ್ಡ ಸಂಘಟನೆದ ಒಟ್ಟಿಗೆ ಜೋಕ್ಲಿನ ಕಡಪುಡೋಡು ಕೆಲವು ಜವನರು ಒಟ್ಟಿಗೂ ಸೇರಿದು ಒಂಜಿ ಖಾಲಿ ಒಂಜಿ ಟೆಂಪರರಿ ಒಂತೆ ಆದಿತ್ತನಂಚಿನ ಎಂಜಾಯ್ಮೆಂಟ್ ಗೆ ಪೋಪೇರು ಅಂಡ್ ಅವು ದುಂಬು ಜೀವನ ಮುಳ್ಳಾದ ಬರ್ಪು ಅವು ಜೀವನ ತುಂಬ ಸಂಘಟನೆ ಬಂಡಾರ ಸಂಘಟನೆ ಸಂಘಟನೆ ಬಂಡ ಕೆಲವೊಂದು ಸಂಘಟನೆ ತೂಪುನ ದೃಷ್ಟಿ ಎದುರುಗು ಎಡ್ಡ ಬೆಲೆನೆ ಐಟುಪ್ನ ಜವನೇರು ಉಲೈ ಸೇರಿದ ಅಕಲ ಉಲೈಡ್ ಬೇತೆ ಆಕ್ಟಿವಿಟಿ ಉಪ್ಪು ನಂಚನಗ ಜೋಕ್ಲ ಹಾಲಾಪೇರು ಅವಾಗ ನಮ್ಮ ಸಂಘಟನೆ ಪೋಣಗಳ ನಮ್ಮ ತೂವನಡಾಪುಂಡು ಪೋಷಕರು ತೂವನಡಾಪುಂಡು ಜೋಕ್ಲೆ ನಾಯ ಅವು ಎಂಚ ಉಂಡು ಅಕ್ಲೆ ಜವನೇರು ಎಂಚ ನಡಪೇರು ಎಂಚ ಉಳ್ಳೇರು ಅಕ್ಲೆ ನಡತೆ ಎಂಚ ಪಂಡದ ಐನು ತೂವನಡಾಪುಂಡು ಅಂಚ ತೂದನಗ ಮಾತ್ರ ಅಕ್ಲೆಗ್ ದುಂಬು ಪಾಯರ ಸಾಧ್ಯ ಬೊಕ್ಕ ಜೋಕ್ಲು ಪಂಡಿಲೆಕೋನೆ ನಮ್ಮ ಕೇನಡ ಹಾಕೊಂಡು ಆಂಡ ತಪ್ಪು ಸಾಧಿನ ಪಂಡೇರ್ನ ನಮ್ಮ ಕೇನೆರ ಬಲ್ಲಿ ಮತ್ತೆ ಕೆಲವು ಜೋಕ್ಲೆ ಹಠ ಹೋಗ್ಕೊಂಡು ಎಂಕ ಓಡೇ ಓಡಿ ಒಂಜಿ ಹುಡುಗೆ ಬಂದ್ಪೆ ಎಂಕ ಬೈಕ್ ದೆತ್ತದೇ ಕೊರೋಡು ಬಂಡದು ಬೈಕ್ ದೆತ್ತದು ಕೊರೋಳಿ ಆ ಓವರ್ ಸ್ಪೀಡ್ ಪೋಯನ್ನಾಂಡ ಎಲ್ಲ ಜೀವ ಅಪಾಯ ಉಂಡು ಪಂಡ್ಪುಣೇನು ಪೋಷಕರಾಗಿ ಅರ್ಥ ಮಂತು ಮಗ ಕಂಟ್ರೋಲ್ ಮನ್ಪೋಡು ಮಗ ಈತ ಸ್ಪೀಡ್ ದಿಚ್ಚಿಗೆ ಪೋಯರ ಬಲ್ಲಿ ಓಣ ನಾಂಡ ಎಲ್ಲ ಬೇತೆ ಕೊರಪೆ ಅದಕ್ಕೆ ಬ್ಯಾನ್ ಪಾಡ್ಬೆ ಅಂಚಿನ ಒಂಜಿ ಸ್ಟ್ರಿಕ್ಟ್ ಬೋರ್ಡು ಅಪ್ಪ ಅಕ್ಲೆ ಒಂಚೂರು ಜೋಕ್ಲೆಗ್ಲಂತೆ ಅಪ್ಪ ಮನ ಪೋಡಿಗೆಲ್ಲ ಒಪ್ಪುಂಡು ಬೊಕ್ಕ ಒಂಜಿ ಗೌರವ ಬರ್ಪುಣ ಎನ್ನ ಪೊಪ್ಪ ಇಂಚ ಪಂತೇರು ಬಂಡು ಅಂಚೆ ಅಂಚನೆಡು ನಮ್ಮ ಒಂಜಿ ಕಂಟ್ರೋಲಿಂಗ್ ಬೋರ್ಡ್ ಹಾಕೊಂಡು ನಮ್ಮ ಜೋಕ್ಲೇನ ಅಕ್ಲೆನ ಸಾಧಿಗೆ ಬಿಡ್ಡ ಅಂಡ ಅಕ್ಲೆ ಸಾಧಿ ತತ್ತದ ಪೋಪುನ ಸಾಧ್ಯತೆ ಉಂಟು ಪಂಡ ಇತ್ತದ ಈ ಮೊಬೈಲ್ ಮೀಡಿಯಾಗಳು ಪೂರ ಅಂಚಿನ ಸ್ಥಿತಿ ಇತ್ತುಂಡು ಪಂಡ ಅವು ಜನರೇಷನ್ ಇತ್ತ ಹೊಸ ಹೊಸ ಕಾರಣಗ ಹೊಸ ಬದಲಾವಣೆ ಬೋರ್ಡ್ ಅಂಡ ಐನು ನಮ್ಮ ಉಪಯೋಗ ಮನ್ಪುಣ ಮಾತ್ರ
ಸರಿಯಾದ ಅಳತೆ ತೂಕದೇ ಉಪಯೋಗ ಮಾಡ್ಬೋದು. ತಪ್ಪು ಸಾಧಿಗೆ ಪವನ ರೂಪೋಡು ಐನ ಅಳತೆ ಮಂತು ನಮ್ಮ ಅಳವಡಿಸಲು ಪೋಡು. ಇದನ್ನ ನಮ್ಮ ಇತ್ತ ಜನರೇಷನ್ಗೆ ಬಂದಾಗ ಇತ್ತ ಹೊಸ ಜನರೇಷನ್ಗೆ ಬಂದಾಗ ಎಲ್ಲ ತಮಾಷೆ ಅನ್ಪೇರ ಆ ಪರ ಉಳ್ಳೇ ಅಂಚತ್ತು ಐಕೆ ಬದಲಾವಣೆ ಬೋಡು ಅಂಡ ತತ್ತದ ಪೋಯರ ಅಪ್ಡೇಟ್ ಆವಡು ಅಂದ ಅಪ್ಡೇಟ್ ಆವಡು ತತ್ತದ ಪೋಯರ ಅಂಚ ಮಾಂಕೊಂಡ ಇದು ಮಾತ ಇರ್ನ ವೃತ್ತಿ ಜೀವನ ನಿವೃತ್ತ ವೃತ್ತಿ ಜೀವನದ ಬಗ್ಗೆ ಪಂಡ ಶಿಕ್ಷಕರ ಅಂಚನೆ ತುಂಬು ನಂಚಿನ ದೇಶ ಸೇವೆ ಅಂತ ಬಗ್ಗೆ ಪಂಡಾರ ನಮ್ಮ ದೇಶಗ್ ನಮ್ಮ ಸಮಾಜಗ್ ನಮ್ಮ ತುಳುನಾಡಿಗೆ ತನ್ನಾಲ್ಮೆ ನನಲ ತಿಕ್ಕಿ ಜೀವನ ಮನವು ಮಲ್ಲ ಬೇಜಾರ ಸಂಗತಿ ಭಾಷೆದ ವಿಷಯ ಬಾಕಿ ವಿಷಯ ನಮ್ಮ ಒಡಿತನಾತ್ ತುಂಬು ಹತ್ತದ ಮಾತಾಡ ನಮ್ಮ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ ನನಲ ತಿಕ್ಕಿಜಿ ಕರ್ನಾಟಕ ಬೊಕ್ಕ ಕೇರಳ ರಡ್ನೇ ಅಧಿಕೃತ ಸ್ಥಾನಮಾನ ತಿಕ್ಕುಡು ಮಂಜಿನ ಹೋರಾಟ ಅಂಚನೆ ಎನ್ಮನೆ ಪರಿಚಯದಾಗ ಸೇರುಡು ಬಂದ ಹೋರಾಟ ನೆತ್ತ ಬಗೆಡಿ ಪಂಡ ತುಳು ಭಾಷೆ ಪಂಡ ನಮ್ಮ ಸಾಧಾರಣ ಪಂಡ ನಮ್ಮ ಮಾತೃಭಾಷೆಯು ಇತ್ತೆ ಕರಾವಳಿ ಪ್ರದೇಶ ಕಾಸರಗೋಡು ಮಂಗಳೂರು ಉಡುಪಿ ಈ ಮೂಜಿ ಜಿಲ್ಲೆಗಳೆಲ್ಲ ಒಂಜಿ ರಾಜ್ಯ ತುಳು ರಾಜ್ಯ ಮನ್ಪುಡು ಮಸ್ತ್ ಹೋರಾಟ ಮಂತಂದು ಉಳ್ಳೇರು ತುಳು ಭಾಷೆನ ಎನ್ಮನೆ ಪರಿಚಯದಾಗ ಸೇರ್ಸವಡ್ದಲ್ಲ ಉಳ್ಳೇರು ಅಪ್ಪ ನಮ್ಮ ಹಿರಿಯಾಕಳು ಮಸ್ತ್ ಜನ ಹೋರಾಟ ಮಂತಂದು ಉಳ್ಳೇರು ನಿಜವಾದ ತುಳು ರಾಜ್ಯನೇ ಆವೋಡು ದಯಪಂಡ ಈ ಕರಾವಳಿ ಪ್ರದೇಶಗಳು ನಮ್ಮ ತುಪ್ಪುನಂಚಿನ ಕೆಲವೊಂಜಿ ಸಂಸ್ಕೃತಿಗಳು ಉಂಟು ನಮ್ಮ ತುಳುನಾಡ ಸಂಸ್ಕೃತಿಗಳು ಉಂಟು ಅವು ದೈವ ಕೋಲಗಳಾದುಪ್ಪು ಜಾತ್ರೆಗಳಾದುಪ್ಪು ಅತ್ತಂಡ ವಿರಾಕೃತ ಬತ್ತನಂಚಿನ ಕೆಲವು ಕಟ್ಟೆಕಟ್ಟಲೆಗಳು ನೆಕ್ಕು ಪೂರ ಆ ಸಂಸ್ಕೃತಿ ಒರಿಯೋಡು ಆ ಭಾಷೆ ಒರಿಯೋಡು ಆ ಭಾಷೆ ಒರಿಜಿನ ಸಂಸ್ಕೃತಿ ಒರಿಪುನ ಕಷ್ಟ ಉಂಟು ದಯಪಂಡ ಕೆಲವೊಂಜಿ ಪಾಡ್ದನ ಅಯ್ನ ಕನ್ನಡೋಡ ಅತನ ಬೇತೆ ಭಾಷೆ ಬನಿಯರ ಸಾಧ್ಯ ಇದೆ ಇಂಗ್ಲಿಷ್ ಇಟ್ಲ ಪಾಡ್ದನ ಬನಿಯರ ಬಲ್ಲಿ ಅವು ತುಳುಟೇ ಪನೋಡ ಅತೆ ಅಂಚಿನ ಕತೆಕ್ಕಳು ಕೆಲವು ಸಂಸ್ಕೃತಿ ಒರಿಪುನಂಚಿನ ಕೆಲವು ವಿಷಯಗಳು ಉಂಟು ಅಪಗ ಐನವೇ ಐನಂಜಿ ಭಾಷೆ ಪಂಡ ತುಳು ಅವು ಒರಿದೆ ಆವೋಡು ಅಂಚಿನ ಒಂಜಿ ತುಳು ರಾಜ್ಯನೇ ಆನಂದ ನಮಕ್ ಮಾತಾಡಗಲ ಭಾರಿ ಸಂತೋಷ ಒಂಜಿ ಅಭಿಪ್ರಾಯ ರಾಜ್ಯ ಆಪುಜಿ ಅಂತ ನಮ್ಮ ಸ್ಥಾನಮಾನ ತಿಕ್ಕುಡು ಅನ್ನ ಪಂಡಂದು ನಮ್ಮ ದೇಶದ ಉಳಾಯ ಇತ್ತನಂಜಿ ಸಂಸ್ಕೃತಿ ನಮ್ಮ ಭಾರತ ದೇಶದ ಇತ್ತನಂಚಿನ ಸಂಸ್ಕೃತಿ ಆ ಸಂಸ್ಕೃತಿ ಅವು ಪ್ರದೇಶಗೂ ಹೊಂದಾಣಿಕೆ ಆದ ಒರಿಯೊಂದು ಕೂಡು ನನ್ನತ್ತ ಬರ್ಪಣ ಜನರೇಷನ್ಗೆ ಅವು ತೆರಿಯೋಡು ನಮ್ಮ ಹಿರಿಯಾಕಲು ಮಂತ್ರಿ ನಂಚಿನಂಜಿ ಕಟ್ಟುಗಟ್ಟಲೆ ಐ ನಮ್ಮ ಮಂತೊಂದು ಪೂಪುಣ ನಂಗೆ ಬರೋಡು ಅವ ಮನಸ್ಸಿಗೆ ಖುಷಿ ಕೊರ್ಕೊಂಡು ಸಂಸ್ಕೃತಿ ಒರಿಯೋಡತ್ತೆ ಕಡೆ ಕಾದಿಡಕ್ಕೆ ಏನಂಡ ಇದು ಮಾತ ತೆರಿಪಾದ ಕೊರಿಯರ್ ಇರ್ನ ವೃತ್ತಿ ಜೀವನ ಶೈಲಿ ಪ್ರತಿಯೊಂದು ಜನ ತೆರಿಪಾಯರು ಸೀಮಿತವಾದ ಇರ್ಲ ಬೇಲೆಡ್ ಪೋಪುನಾರ್ ಅವಾಗ ಕಡೆಕ್ ಎಂಕ್ಲ ಪಡ್ಪಿರ ಬಂದ ಚಾನಲ್ ಎಂಕ್ಲ ಮದೆತ್ತ ಎಡ್ಡೆ ವಿಚಾರಣೆ ತೋಜಿ ಪ್ರಯತ್ನ ಎಂಕ್ಲ ಸಮಾಜದ ತುಂಬ ಮದೆತ್ತ ಕೆಲವೊಂಜಿ ಜಾಗೆಲಾದಿಪ್ಪು ಅಂಚೆನ ವ್ಯಕ್ತಿಲಾದಿಪ್ಪು ಪೋದು ಕೆಲವೊಂಜಿ ಪಾತ್ರಕತೆ ಮಂತದ್ದು ಅಂಚನೆ ಒಂಜಿ ಇಂಚಿನ ದದಲೊಂಜಿ ವಸ್ತು ಒಂಜಿ ಜಾಗೆ ಇತ್ತಂದ ಅಲ್ಪ ಬುದ ಇಲ್ಲ ನಮ್ಮ ಸಮಾಜ ಪ್ರಯತ್ನ ಮಂತೊಂದುಲ್ಲ ಎಂಕ್ಲ ಚಾನಲ್ದ ಬಗ್ಗೆ ಎರಡು ಪಾತ್ರ ಪಡಿಪಿರ ಚಾನಲ್ ನಿಖಲು ಪ್ರತಿಯೊಂಜಿ ಫೀಲ್ಡ್ ಇರ್ಲ ಜನಕ್ಕಳೇನು ಗುರುತಿಸ ಒಂದು ಅಕ್ಲಡೆ ಇತ್ತಿನ ಎಡ್ಡೆ ವಿಷಯಗಳೇನು ನಿಖಲು ಸಮಾಜಕ್ಕೂ ತೆರಿಪವನಂಚಿನ ಎಡ್ಡೆ ಕೆಲಸ ಮಂತೊಂದುಲ್ಲ ಇಂದು ನನ್ನತ್ತ ಜವ್ವನೆರೆಗೆ ಒಂಜಿ ಎಡ್ಡೆ ಮಾರ್ಗದರ್ಶನ ಆದು ಉಂಡು ಎನ್ನ ಒಂಜಿ ಅಭಿಪ್ರಾಯ ಜೊತೆಗೆ ನಿಖಲು ಅವೇತೋ ದೈವ ನರ್ತಕರಾದಪ್ಪು ಅತಂಡ ಸ್ವಾಮೀಜಿನಕ್ಲೇನ ವಿಚಾರಡಾದಪ್ಪು ಧಾರ್ಮಿಕವಾದಪ್ಪು ರಾಜಕೀಯಗಳಾದಪ್ಪು ಇನಿ ಮಾಜಿ ಸೈನಿಕರ ನಂಜಿ ಸಂದರ್ಶನ ಮಂತೊಂಡಾರು ದಯಪಂಡ ಇದು ಸಮಾಜಕ್ಕೂ ಪ್ರತಿಯೊಂದು ವಿಷಯಗಳ ತೆರಿಪುನಂಚಿನ ವಿಷಯಗಳು ಮಾಜಿ ಸೈನಿಕರನ ಬಗ್ಗೆ ಆತನ ದೇಶ ರಕ್ಷಣೆದ ಬಗ್ಗೆ ಅಂಚೆನೆ ಒಂಜಿ ಧಾರ್ಮಿಕ ಬಗ್ಗೆ ಆತನ ಒಂಜಿ ರಾಜಕೀಯದ ಬಗ್ಗೆ ಅಯ್ಯನ ವಿವರಣೆ ಅಯ್ಯನ ಎಡ್ಡೆ ಪೂಳೆಗೆ ಜನಕ್ಕೂಳೆಗೂ ಅರ್ಥ ಮಲ್ಪುನಂಚಿನ ಒಂಜಿ ಎಡ್ಡೆ ಮಾಧ್ಯಮವಾದ ಉಂಡು ನನ್ನ ಒಂಜಿ ಅನಿಸಿಕೆ ನನ್ನ ದುಂಬುಗಳ ನಿಕ್ಲಿ ಇಂಚಿನ ಒಂಜಿ ಎಡ್ಡೆ ಕೆಲಸ ಮಂತೊಂದು ಪೂಳೆ ಸಮಾಜ ಎಡ್ಡೆ ರೂಪೋಡು ಬರಡ್ ದೇಶ ಒಂಜಿ ಎಡ್ಡೆ ದೇಶ ನಮ್ಮ ಭಾರತ ಅವನ ರಕ್ಷಣೆ ಆವಡು ಪನ್ಪುಣವು ಎನ್ನ ಒಂಜಿ ಅರಿಕೆ ಅಂಚೆನೆ ಈ ಜವ್ವನೆರೆಗೆ ಎಡ್ಡೆ ಒಂಜಿ ಮನಮುಟ್ಟುನಂಚಿನ ವಿಚಾರಗಳು ನಿಕ್ಲಿ ಮಂತೊಂದುಲ್ಲಾರು ನಿಕ್ಲೆಗೆ ಎಡ್ಡೆ ಆ ಒಂಜಿ ಮಾರ್ಗ ಒಂಜಿ ಅನುಗ್ರಹ ಎಂಕ್ಲೆನ ಈ ಊರ್ದ ಗ್ರಾಮ ದೇವಿಯರು ಕೊರಡು ಪನ್ಪುಣವು ಎನ್ನ ಒಂಜಿ ಆಶಯ ಅಂಚೆನೆ ಎನ್ನ ಧರ್ಮ ದೈವಗಳು ಅಂಚೆನೆ ಎನ್ನ ಮಾತ ದೈವ ದೇವಿಯರು ನಮ್ಮನ್ನು ಬರ್ಪಣ ಅಂಚಿನ ನಿಕ್ಲೆಗೆ ಎಡ್ಡೆ ಒಂಜಿ ಮಾರ್ಗದರ್ಶನಗೂ ಅಕ್ಲು ಸಾಕ್ಷಿಯಾದ ಉಪ್ಪಾಡು ಪನ್ಪುಣ ಎನ್ನ ಒಂಜಿ ಆಶೆ ಖಂಡಿತ ಎಂಕ್ಲೆಗೆ ಇಡಮಟ್ಟ ಎಡ್ಡ ಒಂಜಿ ಇರ್ನ ಅಭಿಪ್ರಾಯನೇ ಅಂಚನೆ ಇರ್ನ ಜೀವನ ಶೈಲಿ ಅಂಚೆ ನರ್ತಬತ್ತನ ಸಾಧಿ ಮಲ್ಲೊಂಜಿ ಸೇವೆ ಇತ್ತಿನಾರು ದೇಶ ಸೇವೆ ಭಾರತ ತಪ್ಪಿನ ಸೇವೆ ಮಂದನಾರು 17 ವರ್ಷ ಇರ್ನ ಜೀವನ ಅಲ್ಪ ಕರೀತಾರು ಬಂದು ವಿಚಾರಲ್ಲ ಅಂಚನೆ ಇತ್ತ ಶಿಕ್ಷಣ ವೃತ್ತಿರುಳ್ಳಾರು ಐತಲ್ಲ ಸಂಪೂರ್ಣವಾದ ಅಂಚನೆ ಮಾಹಿತಿ ನಿಂಗೆ ತೆರಿಪಾದ್ರೆ ಇವರಿಗೆ ಈ ಒಂಜಿ ಪೊರ್ತನ ಎಂಕ್ಲೊಟ್ಟಿ ಕಲೆನೇಕೆ ಮಸ್ತ್ ಸೊಮ್ಮೆಲು ದೇವರ ಎಡ್ಡೆ ಮಲ್ಪಾಡು ನನ್ನನಾತ್ ಈ ಒಂಜಿ ಎಡ್ಡೆಪ್ಪುದ ಒಂಜಿ ಬೇಲೆ ಸಮಾಜ ಇರೋದು ಆವಡು ಬಂದ ಆಶೆ ಕೇನೊಂದು ಎಡ್ಡೆವಾಡು ಇರು ನಮ್ಮಂಜಿನ ದೇವಶಕ್ತಿಲು ದೇವರು ಮಾತ ಇರ ಎಡ್ಡೆ ಮಲ್ಪಾಡು ಕೇನದಲ್ಲೇ ಎಡ್ಡೆವಾಡು ಸೊಲ್ಮೇಲು ನಿಕ್ಲೆಗ್ಲ ದೇವರು ಎಡ್ಡೆ ಮಲ್ಪಾಡು ಅನುಗ್ರಹ ಕೊರಡು ಪಂಡದು ಕೇಂದೊಂದು ಎಂಕ್ ಅವಕಾಶ ಕೊರ್ನೆಗ್ ನಿಕ್ಲೆಗ್ ಎನ್ನ ಉಡಲದಿಂಜಿದೆ ಸೊಲ್ಮೇಲಿನ ಸಂದ ಒಂದು ಈ ಒಂಜಿ ಕಾರ್ಯಕ್ರಮಗೂ ನಿಕ್ಲೆನ ಒಪ್ಪಿಗೆದ ಮಿತ್ತು ಒಂಜಿ ಮುಗಿತಲ್ತ ಚುಕ್ಕೆದಿ ಒಂದುಲ್ಲೆ ವಂದನೆಗಳು ತನ್ನಾಲ್ಮೆ ದಿನತ್ತ
ಈ ಪುಣ್ಯ ದಿನ ತಾನಿ ನಮ್ಮ ಒಂಜಿ ಮಾಜಿ ಸೈನಿಕರೇನು ಪರಿಚಯ ಪುಟ್ಟಾದು ಅರೆನ ಪಾತ್ರಕತೆನು ಮನ್ಪುನಂಚಿನ ಒಂಜಿ ಎಲ್ಲೆ ಪ್ರಯತ್ನ ನಿಗ್ಲ ದುಂಬುದೀತ. ಈ ಒಂಜಿ ಪಾತ್ರಕತೆ ಅರೆನ ಜೀವನ ಶೈಲಿ ಅಂಚನೆ ಆರು ಸೈನಿಕ ಆದುಪುನಗ ಆರು ದೇಶ ಸೇವೆ ಮಂತೊಂದುಪುನಂಚಿನ ಆ ಭಾರತಪ್ಪೆನ ಚಾಕ್ರಿ ಮಂತೊಂದುಪುನ ಪೊರ್ತುಡು ಇತನಂಚಿನ ಅನುಭವನ ಅಂಜನೆ ಆರೆಗೆ ಆ ರೀತಿಯಾದ ಎಂಚ ಆರೆಗೆ ಸೈನಿಕ ವೃತ್ತಿ ಆರೆಗೆ ಒದಗದು ಬತ್ತನು ಪನ್ಮನಂಚಿನ ವಿಚಾರನ ಆರು ಈ ನಮ್ಮ ಚಾನಲ್ದ ಮುಖಾಂತರ ನಮ್ಮ ಎದುರು ದುಂಬುದೀತೇರು. ಅಪ್ಪ ನಿಗ್ಲೈ ಮಾತ ಒಂದು ಈ ವಿಚಾರ ನಿಗ್ಲ ಇಷ್ಟಾದೀಪುಂದೆನ್ವೆ ಒಂಜಿ ಲೈಕ್ ಪಡು ಅಂಚನೆ ಈ ಒಂಜಿ ವಿಚಾರ ನಿಕ್ಲು ತುಯರ್ದಂಡ ನಿಕ್ಲನ ಸಂಬಂಧಿಕರ ದಿಪ್ಪು ನಿಕ್ಲನ ಒಟ್ಟುಗು ಬೇಲನ್ನಾಗ್ಲಿ ಏರೇ ಪಾಡು ಆಗ್ಲೇ ಪೂರ ಈ ಒಂಜಿ ವಿಚಾರನ ಶೇರ್ ಮಾಡ್ಕೊಡು ಅಂಚನೆ ನಮ್ಮ ಚಾನಲ್ನ ಶುರುವಾದ ನಿಕ್ಲು ತೊಗೊಂಡುಲಾರ್ದ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪೊಡು ನಿಕ್ಲದ ಭಿನ್ನಯ ಮಂತೊಂದು ಈ ಎಡ್ಡೆ ವಿಚಾರದ ಮದೆತ್ತ ಎಡ್ಡೆ ವಿಚಾರನ ತೋಜಿಪಾವನಂಚಿನ ಪ್ರಯತ್ನ ನನಲ ದುಂಬುಕೊಂಡಾರೆ ನಿಕ್ಲ ಮಾತ ಬೇರಿ ಸಹಾಯ ಬೋಡು ಆಯ್ನತ್ತು ಬೇಗ ನನೊಂಜಿ ಮದೆತ್ತ ವಿಚಾರದೊಟ್ಟಿಗೆ ನಿಕ್ಲೊಂದು ಬರ್ಪೆ ಮಾತ್ರೆಗಳ ಎಡ್ಡವಡು ಸೊಮ್ಮೆಲು.